ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕ್ರಿಸ್ಮಸ್ ಪರ್ಬ ನಮ್ಮ ದೇಶಗೂ ಶಾಂತಿ ಸಮಾಜಗೂ ಎಡ್ಡೆಪ್ಪು ಸಾರ್ವಜನಿಕ ಜೀವನಗೂ ಭರವಸೆದ ಪೊಸ ಬೊಲ್ಪು ಕನವಡಿಂದು ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರುಕಾರ್ಯರು ಬಿಷಪರಾದುಪ್ಪುನ ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಪಂತೆರು ಆರು ಕುಡ್ಲದ ಬಿಷಪ್ ಹೌಸ್ಡು ಮಾಧ್ಯಮದಕ್ಲಿನ ಒಟ್ಟುಗೂ ಕ್ರಿಸ್ಮಸ್ ಆಚರಣೆ ಮಲ್ತದ ಸಂದೇಶ ಕುರಿಯರು. ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರುಕಾರ್ಯರು ಬಿಷಪರಾದುಪ್ಪುನ ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಅಂಗಾರೆ ಕುಡ್ಲ ಕೊಡಿಯಲ ಬಯಲ್ದ ಬಿಷಪ್ ಹೌಸ್ಡು ಮಾಧ್ಯಮದಕ್ಲಿನ ಒಟ್ಟುಗೂ ಕ್ರಿಸ್ಮಸ್ ಆಚರಣೆ ಮಲ್ತಿರು. ಧರ್ಮ ಪ್ರಾಂತ್ಯದ ವಿಕಾರ್ ಜನರಲ್ ಧರ್ಮಗುರು ಮ್ಯಾಕ್ಸಿಮ್ ನೊರುನ ಮಾತ್ರೆಲ್ಲ ಎತ್ಕೊಂಡಿರು. ಪ್ರಾರ್ಥನೆ ನಡಪಾಯಿ ನಡೆದ ಬೊಕ್ಕ ಬಿಷಪರು ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಕೇಕ್ ತುಂಡು ಮಲ್ತದ ಕ್ರಿಸ್ಮಸ್ ಪರ್ಬದ ಎಡ್ಡೆಪ್ಪು ಬಯಕಿಯರು. ಕ್ರಿಸ್ಮಸ್ ಸಂದೇಶ ಕೊಡ್ದಾರ್ ಪಾತಿರ್ದ ಕ್ರಿಸ್ಮಸ್ ಪರ್ಬದ ಈ ಪವಿತ್ರವಾಯಿನ ಪೊರ್ತುಡು ಏಸು ಕ್ರಿಸ್ತಿಯರು ಈ ಲೋಕೋಗನತಿನ ಪ್ರೀತಿ ಶಾಂತಿ ಬೊಕ ಮಾನವೀಯತೆದ ಶಾಶ್ವತ ಸಂದೇಶನು ನಮ್ಮ ಇನಿ ಸೊಲ್ಮೆಡು ನೆಂಪು ಮಲ್ತನ್ವ. ನಮ್ಮ ಸಮಾಜಡು ಹಿಂಸೆ ಮೋಸ ತಪ್ಪು ಮಾಹಿತಿ ಒರಿಯಗೊರಿ ವಿಶ್ವಾಸ ಇಜ್ಜಂದಿನಂಚ ಮಲ್ಪುನ ಸವಾಲು ಹೆಚ್ಚೊಂದೇ ಉಂಡೊಂದು ಪಂಡೆರು. ಧಾರ್ಮಿಕ ಸ್ವಾತಂತ್ರ್ಯದ ಮೂಲ ಹಕ್ಕುಲು ದಿನೊಡ್ದು ದಿನಕ್ಕೂ ಅಪಾಯದ ಅರುಕು ಪೋಪನಾಂದು ತೋಜೊಂದುಂಡು. ಈ ಪೊರ್ತುಡು ಏಸು ಕ್ರಿಸ್ತಿರ್ನ ಜನನದ ಪರ್ಬ ಸಮಾಜದ ಪ್ರತಿಯೊಂದು ಸಂಸ್ಥೆಗಳ ಒರಿಯ ಕೊರಿ ಮರ್ಯಾದೆ ಕೊರಿಯರೆ ಪ್ರತಿಯೊರಿಯನ ಗತ್ತನು ಕಾತನರೆ ಭ್ರಷ್ಟಾಚಾರ ಗಿಡಯರೆ ಸಮಾಜದ ಒಗ್ಗಟ್ಟನ್ನು ಗಟ್ಟಿ ಮಲ್ಪರೆ ಒಂದು ವಿಶೇಷ ಲೆಪ್ಪ ಕೊರ್ಪುಂಡು. ಬೊಲ್ಪು ಕತ್ತಲಿನ ದೂರ ಮಲ್ಪುಂಡು. ಪ್ರೀತಿ ಪಗೆನು ಗೆಂದುಂಡು. ಶಾಂತಿಗೆ ಪೋಡಿಗೆನ ಗಿಡರು ನೊಂದು ಪನ್ಪುನ ಸತ್ಯನೇ ನಮ್ಮವು ಆವಡು. ನಾಡ್ದ ಮಾತ ಬಂಧುಲಿಗೂ ಕ್ರಿಸ್ಮಸ್ ಪರ್ಬ ಹೊಸ ವರ್ಷದ ಎಡ್ಡೆಪ್ಪು ಬೊಕ್ಕ ನಿಕ್ಲಿಗೆ ಮಾತ ದೇವರಿನ ಆಶೀರ್ವಾದ ಬಯಕುವೆಂದು ಬಿಷಪರು ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಪಂಡಿರು. ಪಾಲನಾ ಪರಿಷತ್ ಕಾರ್ಯಂತರ ಡಾಕ್ಟರ್ ಜಾನ್ ಡಿಸಿಲ್ವಾ, ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಧರ್ಮಗುರು ಜೆ.ಬಿ. ಸಲ್ದಾನ, PRO ರಾಯ್ ಕ್ಯಾಸ್ಟಲಿನೋ, ಮಾಧ್ಯಮ ಪ್ರತಿನಿಧಿ ಇಲಿಯಾಸ್ ಫೆರ್ನಾಂಡಿಸ್ ಕಾರ್ಯಕ್ರಮ ಟಿತ್ತಿರು. ಧರ್ಮಗುರು ರೂಪೇಶ್ ಮಾಡ್ತಾ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಮ್ಮ ದೇಶಕ್ಕೆ ಶಾಂತಿ, ಸಮಾಜಕ್ಕೆ ಸಮನ್ವಯ, ಸಾರ್ವಜನಿಕ ಬದುಕಿಗೆ ನೈತಿಕ ಪುನರುಜ್ಜೀವನ ಮತ್ತು ಪ್ರತಿಯೊಬ್ಬ ನಾಗರಿಕನ ಜೀವನಕ್ಕೆ ಭರವಸೆಯ ಹೊಸ ಕಿರಣವನ್ನು ತಂದುಕೊಡಲಿ ಎಂದು ನನ್ನ ಆಶಯ. ಬೆಳಕು ಕತ್ತಲನ್ನು ನಿವಾರಿಸುತ್ತದೆ, ಪ್ರೀತಿ ದ್ವೇಷವನ್ನು ಗೆಲ್ಲುತ್ತದೆ ಹಾಗೂ ಶಾಂತಿ ಭಯವನ್ನು ಹೋಗಲಾಡಿಸುತ್ತದೆ ಎಂಬ ಸತ್ಯವೇ ನಮ್ಮದಾಗಲಿ. ನಾಡಿನ ಸಮಸ್ತ ಬಂಧುಗಳಿಗೆ ಕ್ರಿಸ್ಮಸ್ ಹಬ್ಬದ ಹಾಗೂ ಹೊಸ ವರುಷದ ಹಾರ್ದಿಕ ಶುಭಾಶಯಗಳು. ತಮ್ಮೆಲ್ಲರ ಮೇಲೆ, ತಮ್ಮ ಕುಟುಂಬಗಳ ಮೇಲೆ ದೇವರ ಆಶೀರ್ವಾದಗಳನ್ನು ಆಶಿಸುತ್ತೇನೆ. ಕರಿಂಗಾಣ ಅಂಟೂರು ಬೊಕ್ಕ ಮೇರ ಮಜಲ್ಡು ಕೊರಗ ಕುಟುಂಬಲು ಬೇತಕ್ಲಿನ ಜಾಗೆಡು ನಲ್ಪ ವರ್ಷಲೆಡ್ದು ವಾಸ ಮಲ್ತೊಂದುಲ್ಲೆರು. ಅಂಡ ಆಕ್ಲೆಗು ಸ್ವಂತ ಇಲ್ಲು ಅಡಿ ಜಾಗೆದೆ ತೊಂದರೆ ಸಾಧ್ಯ ಆತಚಿಂದು ಬಂಟ್ವಾಳ ತಾಲೂಕು ಕೊರಗ ಸಮುದಾಯದ ಕುಂದು ಕೊರತೆಲಿನ ಸಭೆಟ್ಟು ಸಂಗತಿ ದುಂಬುದೀತೆರು. ಬಂಟ್ವಾಳ ತಾಲೂಕುದ ಕೊರಗ ಸಮುದಾಯದ ಕುಂದು ಕೊರತೆಲಿನ ಸಭೆ ತಾಲೂಕು ಪಂಚಾಯತ್ ಕಾರ್ಯತೋವನ್ನಾಧಿಕಾರಿ ಸಚಿನ್ ಗುರ್ಕಾರ್ಮಿಡ್ ಬಿಸಿ ರೋಡ್ದ SGSY ಸಭಾಂಗಣುಡು ನಡೆತುಂಡು. ಸಭೆ ಶುರುವಾರಗನೆ ಸುಂದರ ಬೊಳುವಾಯಿ ಪಾತೆರ್ದು ಪ್ರತಿ ಸರ್ತಿ ಸಭೆ ಮಲ್ಪುನು ಚರ್ಚೆ ಮಲ್ಪುನ ಬದಲು ಏತ ಅನುಷ್ಠಾನ ಆತನು ಪನ್ಪುನ ಬಗೆಟ್ ತೀರ್ಮಾನ ಮಲ್ಪುಗ ವೀರಕಂಬ ಗ್ರಾಮ ಪಂಚಾಯತ್ ನಡತಿನ ಸಭೆತ ಅನುಷ್ಠಾನ ಬಗೆಟ್ ಚರ್ಚೆ ಮಲ್ಪುಗ ಒರ್ಂಬ ಪತ್ತೊಂಜೆಕ್ ಸಂಬಂಧಪಟ್ಟಿನಂಚ ಕಂದಾಯ ಇಲಾಖೆದು ಒವ್ವೇ ಕ್ರಮ ಆತಿಜಿ ದಾಖಲೆನು ಇಲಾಖೆ ಮಲ್ಪೊಡೊಂದು ಪಂಡೆರು. ವೀರಕಂಬ ಗ್ರಾಮದ ಮೂಲ ಮಂಜೂರುದಾರರಿಗೆ RTC ಆತನೊಂದು ಕಂದಾಯ ಅಧಿಕಾರಿ ದಿವಾಕರ ಮುಗುಳ್ಯ ತೆರಿಪಾಯರು. ವೀರಕಂಬೋಡು ನಡೆತಿನ ಸಬಿಟ ಅಧಿಕಾರಿಲೆ ಜನಕ್ಲಿನ ಕೈ ತಡೆಪೋದು ಮಹಜರ್ ಮಲ್ತದು ದಾಖಲೆ ಮಲ್ತು ಕೊರಡುಂದು ತಾಲೂಕ್ ಪಂಚಾಯತ್ EO ಸಚಿನ್ ಕುಮಾರ್ ತೆರಿಪಾಯರು. ನರಿಕೊಂಬು ಅನಂತಾಡಿ ಮುಲ್ಪ ಬಜಿ ಮೂಜಿ ಕುಟುಂಬ ಉಂಡು. ಆಂಡ ಈ ಮೂಜಿ ಕುಟುಂಬಲೆಗ ಪರ್ಪುನ ನೀರ್ದ ಸಮಸ್ಯೆ ಉಂಡು ಅಧಿಕಾರಿಲಿನ ಗುಮನಗು ಕನತೇರು. ಕರಿಂಗಾಣ ಅಂಟೂರು ಬೊಕ್ಕ ಮೇರ ಮಜಲ್ ಪಂಪುನವಲು ಒಪ್ಪುನ ಕೊರಗ ಕುಟುಂಬಲು ಖಾಸಗಿ ವ್ಯಕ್ತಿಲಿನ ಜಾಗಿಡು ಕರಿನ ನಲ್ಪ ವರ್ಷಲಿಡ್ದು ವಾಸ ಮಲ್ತಂದುಲ್ಲೇರು. ಆಂಡ ಅಕ್ಲೆಗು ಸ್ವಂತ ಅಡಿ ಜಾಗೆ ಪಡೆಯರ ಅವಕಾಶ ಹಿಡ್ದು ಮೋಸ ಆತಂಡು. ಅಧಿಕಾರಿಲು ಜಾಗೆಗೆ ಪೋದು ವಾಸ ಮಲ್ಪರೆ ಸರಿಯಾಯಿನ ವ್ಯವಸ್ಥೆ ಮಲ್ತು ಕೊರುಡು ಪಂಡೇರು. ತಹಶೀಲ್ದಾರ್ ಸಭೆಗೆ ಬರ್ಪುನೆ ಹೆಜ್ಜೆ ಆರು ಬರಂದಿನ ಸಭೆಟ್ಟು ಎಂಚಿನ ಕ್ರಮ ದಿತ್ತೊನ್ವೇರು. ತಾಲೂಕುದ ಸಭೆಕು ತಾಲೂಕು ಮಟ್ಟದ ಅಧಿಕಾರಿಲು ಬರುಡು ಏರಾವರಿ ಬತ್ತುಂಡ ಎಂಕ್ಲಿನ ಭಿನ್ನ ಇಪ್ಪುದ ಓಲೆಲು ಗಾಳಿಗೆ ಪೋಪುಣೊಂದು ಸಭೆಟ್ಟು ಬೇಜಾರ್ತು ಜಾದೇರು. ಸಮಾಜ ಕಲ್ಯಾಣ ಇಲಾಖೆದ ಅಧಿಕಾರಿ ವಿನಯ ಕುಮಾರಿ ಸಭೆಟ್ಟಿತ್ತೆರು.
ಬರವು ಕಲ್ಪನಕ್ಕಲು ಹೆಚ್ಚೆಚ್ಚ ಬೂಕ್ಲೆನು ಓದೊಡುಂದು ವಿಟ್ಲದ ಚಂದಳಿಕೆ ಶಾಲೆಡು ಬರವು ಕಲ್ಪನ ವನ್ಯ ಪಂತಲು ವಿಟ್ಲದ ಚಂದಳಿಕೆ ಶಾಲೆಡು ನಡತಿನ ಬಂಟ್ವಾಳ ತಾಲೂಕು 14ನೇ ಜೋಕ್ಲಿನ ಸಾಹಿತ್ಯ ಸಮ್ಮೇಳನಡು ವನ್ಯ ಗುರ್ಕಾರ್ಮಿ ವಹಿಸ್ತಿತ್ತಲು ಮಕ್ಕಳ ಕಲಾಲೋಕದ ನಿಲೆಟ್ ಬಂಟ್ವಾಳ ತಾಲೂಕು 14ನೇ ಜೋಕ್ಲಿನ ಸಾಹಿತ್ಯ ಸಮ್ಮೇಳನ ವಿಟ್ಲ ಚಂದಳಿಕೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ವಿಠಲ ಶೆಟ್ಟಿ ವೇದಿಕೆಡು ನಡೆತುಂಡು ವಿಟ್ಲ ಹೋಬಳಿ ಕನ್ನಡ ಸಾಹಿತ್ಯ ಪರಿಷತ್ ಗುರ್ಕಾರ್ಯರು ಗಣೇಶ್ ಪ್ರಸಾದ್ ಪಾಂಡೇಲ್ ಸಮ್ಮೇಳನದ ಕೊಡಿಯೇರಾಯರು ಚಂದಳಿಕೆ ಹಿರಿಯ ಪ್ರಾಥಮಿಕ ಶಾಲೆಡು ಕಲ್ಪನಾ ವನ್ಯ ಗುರ್ಕಾರ್ಮಿಡು ಶಂಭೂರದ ಮುಂಡಾಲ ಜಗನ್ನಾಥ ಶೆಟ್ಟಿ ಪ್ರೌಢಶಾಲೆಡು ಬರವು ಕಲ್ಪನಾ ಪ್ರೇಕ್ಷಾ ಸಮ್ಮೇಳನ ಉದಿಪನ ಮಲ್ತಲು ಪುತ್ತೂರು ಕನ್ನಡ ಸಾಹಿತ್ಯ ಸಂಭ್ರಮದ ಸಂಚಾಲಕರು ನಾರಾಯಣ ಕುಂಬ್ರ ಕವಿತೆಲಿನ ಕೋಪೆ ಬಿಡುಗಡೆ ಮಲ್ತೆರು ಮಕ್ಕಳ ಕಲಾಲೋಕದ ಗುರ್ಕಾರ್ಯರು ರಮೇಶ್ ಬಾಯಾರ್ ಸಮ್ಮೇಳನ ಉದ್ದೇಶಿಸಾದ ಪಾತಿರಿಯರು ಚಂದಳಿಕೆ ವಿದ್ಯಾವರ್ಧಕ ಸಂಘದ ಗುರ್ಕಾರ್ದಿ ಭವಾನಿ ರಾಯ್ ಕೊಲ್ಯ ಎಡ್ಡೆಪ್ಪ ಬೈಕಿಯರು ಸಮ್ಮೇಳನದ ಗುರ್ಕಾರ್ದಿ ವನ್ಯ ಪಾತಿರ್ದು ಬರವುದ ಮೇಲ್ಮೈಗ ಸಾಹಿತ್ಯ ಹೊಂದುದುಂಡು ಬರವು ಕಲ್ಪನಕ್ಕಲು ಹೆಚ್ಚೆಚ್ಚ ಬೂಕುಲಿನ ಓದೊಡು ಮಕ್ಕಳ ಕಲಾಲೋಕದ ನಿಲೆಟು ನಡಪನ ಸಮ್ಮೇಳನ ಎಡ್ಡೆ ಜನಮೆಚ್ಚಿಗೆದ ಬರವು ಬೊಕ್ಕ ಎಡ್ಡೆ ಪ್ರತಿಭೆಗೂ ವೇದಿಕೆ ಒದಗಾವಣೆಂದು ಪಂಡಲು ಪುತ್ತೂರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಪ್ರೌಢಶಾಲೆ ವಿಭಾಗದ ಮಣಿ ಮಲ್ಲವಿನ್ನರಾದಿತ್ಯರು ವಿಟ್ಲ ಲಯನ್ಸ್ ಕ್ಲಬ್ ಗುರ್ಕಾರ್ಯರು ಸಂಜೀವ ಪೂಜಾರಿ ಶಾಲೆದ ಮುಖ್ಯ ಮಾಸ್ಟರ್ ವಿಶ್ವನಾಥ ಗೌಡ ಕುಲಾಲ್ ಶಾಲಾಭಿವೃದ್ಧಿ ಸಮಿತಿ ಗುರ್ಕಾರ್ದಿ ಸುಮಾದಿ ಚಪ್ಪ ಪೂಜಾರಿ ಸಮ್ಮೇಳನ ನಡೆಯುತ್ತಿರು ಪಿಲಿ ತನಕ ಪ್ರೀತಿದ ಕಾಡು ಮುರ್ಗ ಆದಿತ್ತದು ನನದ ಪಿಲಿತ ಕಿನ್ನಿನ ದತ್ತದೆ ತೊನ್ನಗ ಅವಕಾಶನು ತನಕ ಕೊರಡೊಂದು ಜಿಲ್ಲಾಧಿಕಾರಿ ದರ್ಶನ್ HV ಕೇನೊಂದೇರು ಮೂಡುಶೆಡ್ಡೆ ಪಿಲಿಕುಲ ಜೈವಿಕ ಉದ್ಯಾನವನಟು ಪಿಲಿತ ಕಿನ್ನಿಲೆಗು ಪುದರ್ದೀಪುನ ಬೊಕ್ಕ ದತ್ತದೆ ತೊನ್ನ ಕಾರ್ಯಕ್ರಮಟು ಆರ್ಪಾತಿರಿಯರು ಕುಡ್ಲದ ಮೂಡುಶೆಡ್ಡೆ ಪಿಲಿಕುಲ ಜೈವಿಕ ಉದ್ಯಾನವನಟು ಪಿಲಿ ಕೆನ್ನಿದೀದಿತದು ಅವಿನ ತಿರ್ಗಾಟದಕ್ಲೆಗು ತುಯರೆ ಬುಡುಗಡೆ ಮಲ್ಪುನ ಐಕ್ ಪುದರದೀಪುನ ಬೊಕ್ಕ ದತ್ತಗುದೆತೊನ್ನ ಕಾರ್ಯಕ್ರಮ ಐತಾರ ಪಿಲಿತ ಬಿತ್ತಲಡು ನಡೆತಂಡು ಕರಾವಳಿ ಉತ್ಸವ 2025 ಲೆಕ್ಕುಡು ನಡೆತಿನ ಕಾರ್ಯಕ್ರಮಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಬೊಕ್ಕ ಪಿಲಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ಆದಪ್ಪುನ ದರ್ಶನ್ HV ಬೊಕ್ಕ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯತೋರ್ಣಾಧಿಕಾರಿ ನರ್ವಡೆ ವಿನಾಯಕ ಕಾರ್ಬಾರಿ ಒಟ್ಟುಗು ಪಿಲಿತ ಕಿನ್ನಿಲೆನು ಸಾರ್ವಜನಿಕರಿಗೂ ತುಯರೆ ಬುಡುಗಡೆ ಮಲ್ತೆರು ಸಭಾ ಕಾರ್ಯಕ್ರಮಟ್ಟು ಜಿಲ್ಲಾಧಿಕಾರಿ ದರ್ಶನ್ ಅರನ ಜೋಕ್ಲಾಟಿಕೆದ ನೆಂಪು ಬೊಕ್ಕ ಕಾಡು ಮುರ್ಗೊಲೆನ ಬಗಿಟು ಪುನಃ ಪ್ರೀತಿ ಬಗಿಟ್ಟು ತಿರಿಪಾಯಿರು ಪಿಲಿ ತನಕ ಬಾರಿ ಪ್ರೀತಿದ ಕಾಡು ಮುರ್ಗ ಪಿಲಿತ ನನದ ಕಿನ್ನಿನು ದತ್ತದೆತನರೆ ತನಕ ಅವಕಾಶ ಕೊರುಡೊಂದು 6 ಬಿನ್ನಾಯ್ತೊಂಡೆರು ಕಾರ್ಡೊಲೈಟ್ ಸ್ಪೆಷಲಿಸ್ಟ್ ಕೆಮಿಕಲ್ಸ್ ದ ಪ್ರಧಾನ ಮ್ಯಾನೇಜರ್ ದಿವಾಕರ ಕದ್ರಿ ಪಿಲಿತ ಕಿನ್ನಿಲೆನು ದತ್ತದೆತ್ತೊಂದು ಪೊಣ್ಣು ಕಿನ್ನಿಗು ಟೆನ್ನಿಸನಂದು ಆಣು ಕಿನ್ನಿಗು ಒಲಿವರಂದು ಪುದರ್ದಿದು ಪಾತೆರ್ದು ನೆರಮಾಣಿ ಪಿಲಿತ ಬಗೆಟ್ಟು ಹೆಚ್ಚ ಅರ್ಥ ಮಲ್ತೊನ್ನ ಅಗತ್ಯ ಉಂಡು ಪಿಲಿ ರಕ್ಷಣೆ ಮಾತಿರ್ನಲ ಜವಾಬ್ದಾರಿಯಿಂದ ಪಂಡಿರು ಪಿಲಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರದ ಕಮಿಷನರ್ ಡಾಕ್ಟರ್ ಅರುಣ್ ಕುಮಾರ್ ಶೆಟ್ಟಿ ಆಡಳಿತಾಧಿಕಾರಿ ಡಾಕ್ಟರ್ ಅಶೋಕ್ KR ಕೆನರಾ ಬ್ಯಾಂಕ್ದ ಪ್ರಧಾನ ಮ್ಯಾನೇಜರ್ ಮಂಜುನಾಥ ಸಿಂಘೈ ಕಾರ್ಯಕ್ರಮಟ್ಟಿದ್ದರು ಎಕ್ಸ್ಪರ್ಟ್ ಸಂಸ್ಥೆಡು ಆನಿದ ಕಠಿಣ ಪುಣಪಾಟಿಕೆಡ್ದಾವ್ರ ಇನಿ ತನಕ ಸಾರ್ಥಕ ಜೀವನ ಕೊಡ್ತುಂಡೊಂದು ಝೆರೋದ ಫಂಡ್ ಹೌಸ್ ಟ್ರಸ್ಟ್ ನಿರ್ದೇಶಕರು ವಸಂತ ಕಾಮತ್ ಪಂತೆರು ಕುಡ್ಲಡ 4ನೇ ಎಕ್ಸ್ಪರ್ಟ್ ದಿನಾಚರಣೆ ಉದಿಪನ ಮಲ್ತದ ಆರ್ಪಾತಿರಿಯರು ಕುಡ್ಲದ ಎಕ್ಸ್ಪರ್ಟ್ ಬರವು ಸಂಸ್ಥೆದ 4ನೇ ವರ್ಷದ ಎಕ್ಸ್ಪರ್ಟ್ ದಿನಾಚರಣೆ ಕುಡಿಯಲ್ ಬಯಲ್ದ ಕೂಟಕ್ಕಳ ಸಭಾಂಗಣೋಡು ನಡೆತಂಡು ಉಪನ್ಯಾಸಕರು ಪೃಥ್ವಿ ಮಾತ್ರೆಲ್ನ ಎತ್ಕೊಂಡೇರು ಎಕ್ಸ್ಪರ್ಟ್ ಬರವು ಸಂಸ್ಥೆದ ಗುರ್ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರ್ಕಾರ್ಮೇಡ್ ಝೆರೋದ ಫಂಡ್ ಹೌಸ್ ಟ್ರಸ್ಟ್ ನಿರ್ದೇಶಕರು ವಸಂತ ಕಾಮತ್ ಕಾರ್ಯಕ್ರಮ ಉದೀಪನ ಮಲ್ತೆರು ವಸಂತ ಕಾಮತ್ ಪಾತಿರ್ದು ಸರಿಯಾಯಿನ ಉದ್ದೇಶ ನಿಘಂಟದಂತೆ ಎಕ್ಸ್ಪರ್ಟ್ ಸಂಸ್ಥೆ ಸೇರ್ದಿನ ತಾನು 2 ವರ್ಷಡು ಕಠಿಣ ಪುಣೆಪಾಟಿಕೆಡು ಜೀವನುಡು ಇಂಚಿನ ಆವುಡು ಪನ್ಪುನೇನು ತಿರಿಯೊಂಡೆ ಆನಿದ ಪುಣೆಪಾಟಿಕೆ ಇನಿ ಸಾರ್ಥಕ ಜೀವನ ಕೊಡ್ತುಂಡು ಅವಕಾಶಲಿನ ಗಳಸೊಂದು ಪರೀಕ್ಷೆಡಿ ಎಡ್ಡೆ ಮಾರ್ಕದೆತ್ತದು ಬದುಕು ಕಟ್ಟೊನ್ಲೆಂದು ಬರವು ಕಲ್ಪನಕ್ಲೆಗು ಪಂಡೇರು. But I think looking back, these 2 years were actually the 2 years I learned what hard work meant.
we were forced into it. It wasn't like, we wanted to do hard work, to be honest, but those 2 years, I think, actually set the precedence for what, say, putting in the hours, putting in the effort, putting in the discipline actually means for me today as well. Because before that, there was no concept of, say, discipline. It was, you used to go to school, come back home, do your homework, you study during the exams and you clear it. But these 2 years were essentially where, a lot of seeds were planted in me for what I could achieve after that. ಕೊಡಿಯಲ್ಬಾಯಲ್ ಎಕ್ಸ್ಪರ್ಟ್ ಕಾಲೇಜ್ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್ ವರ್ಷದ ವರದಿದು ಮುದಿಯರು ಬೇತೆ ಬೇತೆ ವಿಷಯಗಳು ಸಾಧನೆ ಮಲ್ತಿರ ವಿದ್ಯಾರ್ಥಿಗಳಿಗೆ ಮರ್ಯಾದಿ ಸಂದಾಯ್ತ ಮಲ್ತಿರು ಸಂಸ್ಥೆದ ಒತ್ತು ಗುರ್ಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್ ದಿಕ್ಸೂಚಿ ಭಾಷಣ ಮಲ್ತಿರು. So it is celebrating each and every day of all those people who studied here, who worked here. Maybe I'm not talking about only teachers, non-teaching, you may not even know how many people are typing for 12 hours just to give you material on time. We celebrate even their day to day. Everyone is doing their duty, thinking that you children should do something good in life. That is the celebration, meaning of celebration of Expert Day. ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರ್ಕಾರ್ಮೆದ ಪಾತ್ರ ಪಂಡದು 40 ವರ್ಷ ಮುಗಿತಾ ಪಂಡ ಅವು ಸಾಧನೆದ ಮೈಲ್ ಕಲ್ಲು ಸಾತ್ಸಾಯರೆ ನನಲಾತು ಉಂಡುದು ಪಂಡಿನ ಆರು ಬರವು ಕಲ್ಪನಕ್ಲೆಗೆ ಬೊಕ್ಕ ಕಲ್ಪವನಕ್ಲೆಗೆ ಎಡ್ಡೆಪ್ಪು ಬಯಕೇರು. I think everybody's life, it must be true. You are born to have that type of journey, and every time when you look back, you will feel happy, and when you look forward, you will be still enthusiastic to make it more and more happier. And this is just one particular event. You will have lots of such events in life where every one of you can be a winner in that, but it depends upon your efforts. ಎಕ್ಸ್ಪರ್ಟ್ ಒಳಚಿಲ್ ಕ್ಯಾಂಪಸ್ದ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಎನ್ ಕೆ ವಿಜಯನ್ ಉಪನ್ಯಾಸಕಿ ಲತಾ ಉಜ್ವಲ ಕಾರ್ಯಕ್ರಮ ಇಟ್ಟಿದ್ದರು. ಕಾರ್ಯಕ್ರಮ ನಿರ್ದೇಶಕರು ಭಾರತ್ ಚಂದ್ರ ಸುಲ್ಮೆಸಂದಾಯರು ಬರವು ಕಲ್ಪನಾ ನಿಧಿ ಶ್ರೀ ಬೊಕ್ಕ ಶರಣ್ಯ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಂವಿಧಾನೋರ್ದು ಪರಿಶಿಷ್ಟರಿಗೂ ಪಿರವರಿದಿನಕ್ಲೆಗೂ ಶಕ್ತಿ ದಿಂಜಾಯಿನಾರು ಅಂಬೇಡ್ಕರ್ ಅಂಚಾದೆ ತಾನು ಜಿಲ್ಲಾಧಿಕಾರಿ ಆತೆಂದು ಬೆಂಗಳೂರು ನಗರದ ಜಿಲ್ಲಾಧಿಕಾರಿ ಜಗದೀಶ್ ಪಂತೇರು ಕುಡ್ಲಡು ಯುವ ವಾಹಿನಿ ಕೇಂದ್ರ ಸಮಿತಿದ 38ನೇ ವರ್ಷದ ಸಭೆಯನ್ನು ಉದಿಪನ ಮಲ್ತದ ಆರ್ಪಾತಿರಿಯರು. ಕುಡ್ಲದ ಯುವವಾಹಿನಿ ಕೇಂದ್ರ ಸಮಿತಿದ 38ನೇ ವರ್ಷದ ಸಭೆ ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನೋಡು ನಡೆತಂಡು. ಕಾರ್ಯಕ್ರಮ ನಿರ್ದೇಶಕರು ಯಶವಂತ ಪೂಜಾರಿ ಮಾತ್ರೆಲ್ಲ ಎತ್ಕೊಂಡಿರು. ಯುವವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಯರು ಲೋಕೇಶ್ ಕೋಟ್ಯಾನ್ ಗುರ್ಕಾರ್ಮೆಡು ಮಲ್ಲ ಬಿನ್ನೆರು ಬೆಂಗಳೂರು ನಗರ ಜಿಲ್ಲೆದ ಜಿಲ್ಲಾಧಿಕಾರಿ ಜಗದೀಶ್ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಯುವವಾಹಿನಿ ಕಾರ್ಯಂತರು ಬಾಬು ಪೂಜಾರಿ ವರದಿ ದುಂಬುದಿಯರು. ಯುವವಾಹಿನಿದ ಒಟ್ಟು ಕಾರ್ಯಕ್ರಮಲಿನ ವಿಡಿಯೋ ವರದಿನ ಪರದಿಡ ತೋಜಾಯರು. ಜಿಲ್ಲಾಧಿಕಾರಿ ಜಗದೀಶ್ ಪಾತಿರದ 38ನೇ ವರ್ಷದ ಕಾರ್ಯಕ್ರಮ ನಿಜಕ್ಕೂ ಭಾರಿ ಸಂತೋಷದ ಸಂಗತಿ. ಇಂಚಿನ ಅದ್ಭುತ ಕಾರ್ಯಕ್ರಮ ಸಂಘಟನೆ ಸಮಾಜದ ಮಾತಾ ರಂಗುಡ್ಲ ಇತ್ತಂಡ ಸಮಾಜನು ದುಂಬುಕೊನವಲಿ ಬಿಲ್ಲವ ಸಮಾಜ ಪಿರವರಿದಿನ ಮಲ್ಲ ಸಮಾಜ ಸಂವಿಧಾನುಡು ಪರಿಶಿಷ್ಟರಿಗೂ ಪಿರವರಿದಿನಕ್ಲೆಗೂ ಶಕ್ತಿ ದಿಂಜಾಯಿನಾರು ಅಂಬೇಡ್ಕರ್ ಅಂಚಾದೆ ತಾನು ಜಿಲ್ಲಾಧಿಕಾರಿ ಆತೆ ಎಂದು ಪಂಡೆರು. 5 ಸೆನ್ಸ್ ಜಾಗಿ ಪಿರವರಿದಿನ ವರ್ಗಗೂ ಮಂಜೂರಾದಿದ್ದದು ಅವೇನು ಇವ ವಾಹಿನಿದ ಪುದರಗು ಮಲ್ತ ಕೊರುಡೊಂದು ಸರ್ಕಾರಗೂ ಭಿನ್ನೈತನ್ನ ಓಲೆನು ರಾಜಕೀಯ ನಾಯಕರು ಬೆಸ್ಟ್ ಫೌಂಡೇಶನ್ ಬೀಳ್ತಂಗಡಿದ ರಕ್ಷಿತ್ ಶಿವರಾಮರಿಗೂ ಕುರಿಯರು. ಯುವ ಸಿಂಚನ ಪತ್ರಿಕೆದ ವರ್ಷದ ವಿಶೇಷ ಸಂಚಿನ ರಕ್ಷಿತ್ ಶಿವರಾಮ್ ಬಿಡುಗಡೆ ಮಲ್ತಿರು. ಪತ್ರಿಕೆದ ಎದುರು ಪುಟ ವಿನ್ಯಾಸ ಪಂತ ದೀದಿತದ ಐಟು ಗೆಂದಿನ ಯುವ ವಾಹಿನಿ ಪಣಂಬೂರು ಕುಳಾಯಿ ಘಟಕಗೂ 10,000 ರೂಪಾಯಿ ಇನಾಮ್ ಕೊರಿಯರು. ಯುವ ವಾಹಿನಿದ ಮಾತ ಸಾಧಕರೇನು ವೇದಿಕೆಗೆ ಬರ್ಪಾದು ಮರ್ಯಾದಿ ಸಂದಾಯ್ತ ಮಲ್ತಿರು. ರಕ್ಷಿತ್ ಶಿವರಾಮ್ ಪಾತಿರದ ಯುವ ಸಂಘಟನೆ ಒಂಜೆಕ್ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದನ್ ಪಂಡ ಅವು ಯುವ ವಾಹಿನಿಗೆ ಮಾತ್ರ ಅಂದ್ ಮೆಚ್ಚುಗೆ ತೆರಿಪಾಯಿರು. ಗುಜರಾತ್ ಬರೋಡಾದ ಉದ್ಯಮಿ ಸಮಾಜ ಸೇವಕರು ದಯಾನಂದ ಬೋಂಟ್ರಾ ಮೇರೆಗೆ ಸಾಧನಾ ಶ್ರೀ ಪ್ರಶಸ್ತಿ ಕುರ್ದು ಮರ್ಯಾದೆ ಮಲ್ತಿರು. ದಯಾನಂದ ಬೋಂಟ್ರಾ ಪಾತಿರ್ದು ನಮ್ಮಕ್ಳಿಗೆ ಗುಜರಾತ್ ಬಿಲ್ಲವ ಸಂಘ ಆತ್ಮಬಲ ಕೊಡ್ತುಂಡು ನಮ್ಮಕ್ಲೊಂದು ಯುವ ವಾಹಿನಿ ನಿಕ್ಲು ಮಾತಾಬೇನೊಂದುಲ್ಲರು ಭಾರಿ ಸಂತೋಷ ಅಂತ ಪಂಡಿರು. ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ಗೂ ಸಾಧನಾ ಶ್ರೇಷ್ಠ ಪ್ರಶಸ್ತಿ
ಧನಲಕ್ಷ್ಮಿ ಪೂಜಾರಿ, ಅನೀಶ್ ಪೂಜಾರಿ ಬೊಕ್ಕ ಶೈಲೇಶ್ ಬೈಕಂಪಾಡಿಯರಿಗೆ ಯುವ ಸಾಧನ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಸಾಧಕಿರಾಯನ ಹರೀಶ್ ವೆಂಕಪ್ಪ ಪೂಜಾರಿ, ವಿದುಷಿ ದೀಕ್ಷಾ ಪೂಜಾರಿ ಬೊಕ್ಕ ಡಾಕ್ಟರ್ ಉಜ್ವಲ್ ಸುವರ್ಣ ಮಕ್ಕಳಿಗೆ ಮರ್ಯಾದೆ ಅರ್ಪಣೆ ಸಂದಾಯಿತ ಮಲ್ತಿರು. ಯುವ ವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಯರು ಲೋಕೇಶ್ ಕೋಟ್ಯಾನ್ ಗುರ್ಕಾರ್ಮೆದ ಪಾತ್ರ ಪಂಡದು ಮಾತ್ರೆಗ್ಲ ಸುಲ್ಮೆ ಸಂದಾಯರು. ಯುವ ವಾಹಿನಿ ಕೂಳೂರು ಘಟಕದ ಮಾರ್ಗದರ್ಶಕರು ಜಯಾನಂದ ಅಮೀನ್, ಕೂಳೂರು ಘಟಕದ ಗುರ್ಕಾರ್ಯರು ಲತೀಶ್ ಪೂಜಾರಿ, ಮರ್ಸಿ ಯೂನಿವರ್ಸಿಟಿ ಹಾಸ್ಪಿಟಲ್ ಐರ್ಲ್ಯಾಂಡ್ದ ರಕ್ಷಿತಾ ಎನ್ ಅಂಚನ್ ಬಿನ್ನೆರಾದು ಪಾಲ್ದೆತ್ತೊಂಡೆರು. ಸ್ಮಿತೇಶ್ ಬಾರಿಯಾ ಒಕ್ಕ ಪ್ರಜ್ಞಾ ಒಡಿಲ್ನಾಳ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. 38ನೇ ವರ್ಷದ ಕಾರ್ಯಕ್ರಮವನ್ನು ನೀವೆಲ್ಲರೂ ಸೇರಿ ಆಯೋಜನೆ ಮಾಡಿರೋದು ನಿಜಕ್ಕೂ ಸಹ ಸಂತಸವನ್ನು ತರುತ್ತೆ. ಈ ಯುವ ವಾಹಿನಿ ವತಿಯಿಂದ ನೀವು ಮಾಡ್ತಿರುವಂಥ ಅದ್ಭುತವಾದ ಕೆಲಸಗಳು ನಮ್ಮ ಸಮಾಜಕ್ಕೆ ಮುಟ್ತಾ ಇರೋದು ನಿಜಕ್ಕೂ ಸಹ ಸಂತಸ ವಿಷಯ. ಈ ಥರ ಒಂದು ಅದ್ಭುತವಾದ ಸಂಘಟನೆಗಳು ಸಮಾಜದ ಎಲ್ಲ ಸ್ತರಗಳಲ್ಲೂ ಸಹ ಇದ್ದರೆ ನಮ್ಮ ಸಮಾಜವನ್ನು ಮುನ್ನಡೆಸೋದಕ್ಕೆ ಒಳ್ಳೆಯದಾಗ್ತದೆ ಅಂತ ನಾನಾದರೂ ಭಾವಿಸಿದ್ದೇನೆ. ಹಾಗಾಗಿ ಈ ಯುವ ವಾಹಿನಿ ಮುಂದೆ ಇನ್ನಷ್ಟು ಎತ್ತರಕ್ಕೆ ಬೆಳೀಲಿ. ಇದರ ಕಾರ್ಯಕ್ರಮಗಳು ನೀಡಿ ಪೀಪಲ್, ಯಾರಿಗೆ ಅಗತ್ಯ ಅತ್ಯಂತ ಸಮಾಜದ ಸ್ಥಳತರದಲ್ಲಿ ಇರುವಂಥವ್ರಿಗೆ ತಲುಪುವಂತಾಗಲಿ, ಸಮಾಜವನ್ನು ಒಳ್ಳೆಯ ಮಾರ್ಗದಲ್ಲಿ ನಡೆಸೋದಕ್ಕೆ ಇವರು ದಾರಿಯನ್ನು ತೋರಿಸಲಿ ಅಂತ ನಾನು ಅಂದ್ಕೊಂಡಿದ್ದೇನೆ. ಯುವವಾಹಿನಿ ಎಂಬ ಒಂದು ಮಹತ್ತರವಾದ ಒಂದು ಯುವ ಘಟಕವನ್ನು ಸ್ಥಾಪನೆ ಮಾಡಿ 38ನೇ ವಾರ್ಷಿಕ ಸಮಾವೇಶಕ್ಕೆ ಇವತ್ತು ಪದಾರ್ಪಣೆ ಮಾಡಿದ್ದಾರೆ ಅಂದರೆ ಇದೇ ಒಂದು ದೊಡ್ಡ ಸಾಧನೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. 38 ವರ್ಷ ಆದರೂ ಕೂಡ ಕೆಲವು ಸಂಘಟನೆಯಲ್ಲಿ ಒಂದೊಂದು ಸತಿ ನನ್ನ ಕೆಲಸ ಎಷ್ಟಾಗುತ್ತೆ, ನನ್ನ ವಾರ್ಷಿಕ ನಾನು ಯಾವಾಗ ಇದ್ದೀನಿ ಅವಾಗ ಮಾತ್ರ ನಾನು ಅಲ್ಲಿರ್ತೀನಿ, ನನ್ನ ಕೆಲಸ ಆದಮೇಲೆ ನಾನು, ನನ್ನ ಮನೆ, ನನ್ನ ಮಕ್ಕಳು. ಆದರೆ ಎಲ್ಲ ಹಳೆಯ ಅಧ್ಯಕ್ಷರು ಇವತ್ತಿಗೂ ಕೂಡ ಈ ಕಾರ್ಯಕ್ರಮಗಳಿಗೆ ಬರ್ತಾರೆ, ಬೆನ್ನೆಲುಬಾಗಿ ನಿಲ್ತಾರೆ ಅಂತ ಹೇಳಿದ್ರೆ ಇದೇ ಒಂದು ದೊಡ್ಡ ಸಾಧನೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಇಡೀ ರಾಜ್ಯದಲ್ಲಿ ಯಾವುದಾದ್ರೂ ಒಂದು ಸಂಘಟನೆಗೆ, ಅದು ಕೂಡ ಯುವ ಸಂಘಟನೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಬಂದಿದ್ರೆ ಅದು ಯುವವಾಹಿನಿಗೆ ಅನ್ನೋದು ಬಹಳ ಹೆಮ್ಮೆಯ ವಿಚಾರ. ಅಷ್ಟು ಸುಲಭದ ಕೆಲಸ ಇದು ಖಂಡಿತ ಅಲ್ಲ. ಗುಜರಾತ್ನಲ್ಲಿ ನಮ್ಮ ಸಮಾಜದ ಬಾಂಧವರು ರೈಟ್ ಫ್ರಮ್ ಮಹಾರಾಷ್ಟ್ರದ ಬೋರ್ಡರ್ ವಾಪಿನಿಂದ ವಾಪಿ, ಬಲ್ಸಾಡ್, ನವಸಾರಿ, ಸೂರತ್, ಅಂಕ್ಲೇಶ್ವರ್, ನಮ್ಮ ಪ್ರೆಸಿಡೆಂಟ್ ಹರೀಶ್ ರವರಿದ್ದಾರೆ, ಅವರು ಅಂಕ್ಲೇಶ್ವರದಲ್ಲಿ ಉದ್ಯಮ ಮಾಡ್ತಾ ಇದ್ದಾರೆ. ಅಂತೆಯೇ ಭರೂಚ್, ಬರೋಡಾ, ಅಹಮದಾಬಾದ್ ಈ ಎಲ್ಲ ಅಂದರೆ ಪಟ್ಟಣದಲ್ಲಿ ನಮ್ಮವರು ಯಾರು ನೆಲೆಸಿಕೊಂಡಿರುತ್ತಾರೋ ಅವರನ್ನೆಲ್ಲನ್ನು ಒಬ್ಬೊಬ್ಬರ ಮನೆಗೆ ಹೋಗಿ ನಾವು ಒಂದು ಸಂಘಟನೆಯನ್ನು ಮಾಡಿದ್ದೇವೆ. ಇಂದಿಗೆ ನಮ್ಮವರು ಯಾರೇ ಇರಲಿ, ಯಾವ ಪರಿಸ್ಥಿತಿಯಲ್ಲಿ ಇರಲಿ, ಅವರಿಗೆ ಒಂದು ಆತ್ಮವಿಶ್ವಾಸ, ಆತ್ಮಬಲವನ್ನು ನಮ್ಮ ಗುಜರಾತ್ ಬಿಲ್ಲವರ ಸಂಘ ಕೊಟ್ಟಿದೆ. ಯಾವ ಪರಿಸ್ಥಿತಿಯಲ್ಲಿದ್ದರೂ, ಅದು ಸುಖವೋ ದುಃಖವೋ ಕಠಿಣ ಪರಿಸ್ಥಿತಿಯಲ್ಲಿ ಕೂಡ ಎಲ್ಲರೂ ನಮ್ಮವರೇ ಎಂಬ ಭಾವನೆಯಿಂದ ಕೆಲಸ ಮಾಡುತ್ತಿದ್ದಾರೆ. ಅದನ್ನು ನೋಡಿ ತುಂಬ ಸಂತೋಷವಾಗುತ್ತದೆ, ತುಂಬ ಸಂತೋಷವಾಗುತ್ತದೆ. ಜೋಕ್ಲೆನು ಭವಿಷ್ಯದ ಎಡ್ಡೆ ನಾಗರಿಕರಾದು ರೂಪ ಕೊರ್ಪುನೆಟ್ ಅಪ್ಪೆಲ್ಲನ ಪಾಲು ಪನ್ಪುನ ತಾಲೂಕು ಮಟ್ಟದ ಪೊಂಜೋಲೆನ ವಿಚಾರಕೂಟ ಕುಡ್ಲ ಕಂಕನಡಿ ಗರುಡಿದ ಸರ್ವಮಂಗಳ ಸಭಾಭವನಡು ನಡೆತಂಡ ಗರುಡಿ ಗುರುಕಾರ್ಯರಿಗೆ ಚಿತ್ತರಂಜನ್ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ PCA ಟ್ರಸ್ಟ್ ಕುಡ್ಲದಾನಿಲಿಟ್ಟು ಜ್ಞಾನ ವಿಕಾಸ ಪೊಂಜೂಲಿನ ಕಾರ್ಯಕ್ರಮ ಜೋಕ್ಲೆನು ಭವಿಷ್ಯದ ಎಡ್ಡ ಜನಾದು ರೂಪ ಕೊರ್ಪುನೆಟ್ಟು ಅಪ್ಪೆಲ್ಲೆನ ಪಾಲು ಪನ್ಪುನ ವಿಷಯಡು ತಾಲೂಕು ಮಟ್ಟದ ಪೊಂಜೋಲೆನ ವಿಚಾರ ಕೂಟ ಕುಡ್ಲ ಕಂಕನಾಡಿದ ಸರ್ವಮಂಗಳ ಸಭಾಭವನಡು ನಡೆತಂಡು. ಯೋಜನಾಧಿಕಾರಿ ಸುರೇಂದ್ರ ಮಾತ್ರೆಲ್ಲ ಎತ್ಕೊಂಡೆರು. ಬ್ರಹ್ಮ ಬೈದರ್ಕಳ ಗರುಡಿ ಕಂಕನಾಡಿದ ಗುರ್ಕಾರ್ಯರು ಕೆ ಚಿತ್ತರಂಜನ್ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ನಡೆದ ವೇತೋ ಜನಕ್ಲಿಗೆ ಎಡ್ಡೆ ಆತಂಡು ಪೊಂಜೋಲೆನ ವಿಚಾರಕೂಟ ಎಡ್ಡೆ ಕಾರ್ಯಕ್ರಮ ಅಂದು ಚಿತ್ತರಂಜನ್ ಮೆಚ್ಚುಗೆ ತಿರುಪಾಯರು.
ಎಂಕ್ಲಿಗೆ ಇಂಥ ದಿನ ಭಾರಿ ವಿಶೇಷ ದಿನ ವರ್ಷದ ಅಂಚಿನ ಧರ್ಮಸ್ಥಳ ಯೋಜನೆ ಗ್ರಾಮೀಣ ಯೋಜನೆ ಅಂಚಿನ ಒಂಜಿ ಧರ್ಮಸ್ಥಳದ ಹೆಗಡೆ ಮಲ್ತಪಾಡ್ದು ಎತೇ ಜನಕ್ಕೆ ಕೆಲಸ ಕೊಡ್ತು ಎತೇ ಜನ ಆ ದುಡ್ಡು ಜೊತ್ತೊಂದು ಬಿಸ್ನೆಸ್ ಮಲ್ತದು ಎತೇ ಜನಗಳು ಐಟಮ್ ಮಲ್ಲಾತನಕ್ಲುಳ್ಳೇರು ಅಂಚನಾಗ ಈ ಸಂಸ್ಥೆ ಭಾರಿ ಎಡ್ಡೆ ಸಂಸ್ಥೆ ಅಂಚನೆ ಪದಾಧಿಕಾರಿಗಳ ಭಾರಿ ಎಡ್ಡೆ ಕೆಲಸ ಮಲ್ಪೇರು ಅಂಚನೆ ಅದರ ಮಕ್ಕಳೇ ಮಾತ ದೇವರ ಸುಖ ಸಂಪತ್ತು ಕೊರಡು ಅಂಚನೆ ಆರೋಗ್ಯ ಕಾರ್ಡ್ ಪಡೆದು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ದ ಜಿಲ್ಲಾ ಗುರುಕಾರ್ಯರ ದಿನೇಶ್ ಡಿ ಪಾತಿರ್ದ ಹೇಮಾವತಿ ಅಮ್ಮ ಬಕ್ಕ ಪೂಜಾ ಕಾವಂದಿರ್ನ ಬಾರಿ ಮಲ್ಲ ಯೋಜನೆದ ಜ್ಞಾನ ವಿಕಾಸ ಕಾರ್ಯಕ್ರಮದ ಪ್ರಾಯೋಜನ ಮಾತಿರ್ಲ ಪಡೆವನುಡು ಪಂಡಿರು. ಇವತ್ತು ಕೇಂದ್ರದ ಒಂದು ವಾರ್ಷಿಕೋತ್ಸವನ ಅಥವಾ ನಮ್ಮ ಮನೆಯ ಕಾರ್ಯಕ್ರಮವ ಅಥವಾ ಒಂದು ಊರಿನ ಒಂದು ಸಂಭ್ರಮದ ಕಾರ್ಯಕ್ರಮ ಅಂತೇಳಿ ನಾವು ತಿಳ್ಕೊಳ್ಬೋದು. ಭಾಳ ಚಂದವಾಗಿ ಭಾಳ ಖುಷಿಯಲ್ಲಿ ಬಂದಿದ್ದೀರಿ. ಅದರ ಜೊತೆಯಲ್ಲಿ ಈ ಕಾರ್ಯಕ್ರಮದ ವೇದಿಕೆಯ ಮುಂಭಾಗದಲ್ಲಿ ಒಂದು ಒಳ್ಳೆಯ ಸುಂದರವಾದ ರಂಗೋಲಿಗಳನ್ನು ಹಾಕಿದ್ದೀರಿ, ಒಳ್ಳೆಯ ಪುಷ್ಪಗುಚ್ಛವನ್ನು ಮಾಡಿಕೊಟ್ಟಿದ್ದೀರಿ. ಅದರ ಜೊತೆಯಲ್ಲಿ ನಿಮ್ಮೆಲ್ಲರ ಮುಖದಲ್ಲಿ ಕೂಡ ಒಂದು ರೀತಿಯ ಸಂತೋಷ ಇದೆ, ಭರವಸೆ ಇದೆ. ಅದೇ ರೀತಿ ಈ ಒಂದು ಕೇಂದ್ರದ ಬಗ್ಗೆ ನಿಮಗೆ ಪ್ರೀತಿ ಇದೆ ಅಂತ ಹೇಳುವುದನ್ನು ಈ ಕಾರ್ಯಕ್ರಮದಲ್ಲಿ ಕುಳಿತಿರುವ ನಿಮ್ಮಲ್ಲಿ ನಾನು ಕಂಡುಕೊಂಡಿದ್ದೇನೆ. ಹಾಗಾಗಿ ಈ ಕಾರ್ಯಕ್ರಮಕ್ಕೆ ಬಂದಿರುವಂಥ ಎಲ್ಲ ನನ್ನ ಆತ್ಮೀಯ ಸಂಘದ ಸದಸ್ಯರಿಗೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ನಮ್ಮ ಕುಡ್ಲಾ ಚಾನೆಲ್ದ ನಿರ್ದೇಶಕಿ ಸೌಮ್ಯ ಲೀಲಾಕ್ಷ ಕರ್ಕೇರ ಬಿನ್ನೆರಾದಿತ್ಯದ ಪಾತಿರ್ದ ಪೊಂಜಲಿನ ಅಭಿವೃದ್ಧಿಗಾದ ಇಂಚಿನ ವಿಚಾರ ಕೂಟಲು ವ್ಯಕ್ತಿತ್ವ ಬಿಳಿಚಲು ಕಾರ್ಯಕ್ರಮಲು ಪುಷ್ಟಿ ಕೊರ್ಪುಡು ನನ್ನ ಮಿತ್ತಗ್ಲ ಇಂಚಿನ ಕಾರ್ಯಕ್ರಮ ಮೂರ್ದು ಬರಡಂದು ಪಂಡಿರು. ಅಂಚನೆ ಮೂಲು ಭಾರಿ ಶೋಕದ ಪ್ರೋಗ್ರಾಮ್ನ ಆರ್ಗನೈಸ್ ಮಂದಿರು, ಪುಷ್ಪಗುಚ್ಛ ಸ್ಪರ್ಧೆ ಮಂದಿರು, ತಟ್ಟೆ ಆರತಿಡು ಬಡ ಏನಾಯ್ತು ಶೋಕದ ಕಾಂಪಿಟೇಷನ್ಸ್ನ ಮುಕ್ಕಲು ಆರ್ಗನೈಸ್ ಮಂದಿರು ಇಂದು ಒಂಜಿ ಬಾರಿ ಪ್ರಮೋಟ್ ಮಾಡ್ಕೊಂಡು ವಿಮೆನ್ ಅಂತ ಅವತ್ತಂದೆ ಎಲ್ಲಿಯ ಬಿಸ್ನೆಸ್ ಓನರ್ಸ್ನ ಕುಲ್ಪುರ ಮೂಲು ಪ್ರೆಸೆಂಟ್ ಮಂದಿರು ಇಂದು ಒಂಜಿ ಬೆಸ್ಟ್ ಸ್ಟೆಪ್ ಅಂತ ಪನೋಲಿ ಪೂರ ಯಾನ್ಲ ಒಂಜಿ ಬಿಸ್ನೆಸ್ ಪವರ ಮಡುಲ್ಲೆ ಸ್ವಲ್ಪ ಬೊಡೈನಾಥ ಬಿಸ್ನೆಸ್ ಓನರ್ಸ್ ಅಂತ ತೂಪೆ ಬಟ್ ಇಂದು ಒಂಜಿ ಕ್ರಿಯೇಟಿವ್ ಆದ ವಿಮೆನ್ ಆಂಟರ್ಪ್ರೈನರ್ಸ್ಗೆ ಆಪುನಂಚಿಂತ ಉದ್ಯೋಗನ ಪ್ರೆಸೆಂಟ್ ಮನ್ಪುನಂಚಿಂತ ಅವಕಾಶನು ಪೂರರಿಗೆ ಕೊಡ್ತಾರೆ. ಒಂದು ಪ್ರೋಗ್ರಾಮ್ ಭಾರಿ ಶೋಕಡ್ ಆರ್ಗನೈಸ್ ಮಂದರ್ ಕುಡಾತ ಆಯ್ನಾಥ ಪ್ರೋಗ್ರಾಮ್ಸ್ ಇಂಚನೆ ಬರಡ ಬಂದು ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ರಾಣಿ ಅಬ್ಬಕ್ಕ ಅಧ್ಯಯನ ಪೀಠದ ಸದಸ್ಯರು ಧನಲಕ್ಷ್ಮಿ ಗಟ್ಟಿ, ಗ್ರಾಮಾಭಿವೃದ್ಧಿ ಯೋಜನೆದ ಸದಸ್ಯರು ಗೌರಿ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ದ ಕೇಂದ್ರ ಒಕ್ಕೂಟದ ಗುರುಕಾರ್ತಿ ಗೀತಾ ಪ್ರವೀಣ್, ಶಿಶು ಅಭಿವೃದ್ಧಿ ಯೋಜನಾಧಿಕಾರಿ ಶ್ವೇತಾ ಪಾಲ್ದೊಂಡಿರು. ಪುಷ್ಪಗುಚ್ಛದ ಪಂಥ, ಆರತಿ ಬಟ್ಟಲಡು ರಂಗೋಲಿ ಪಂಥ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡು. ಪೊಂಜೋಲೆನ ಸ್ವಂತ ಕೆಲಸದ ಅಂಗಡಿಲು ವಿಶೇಷವಾದ ಗುಮನ ಒಯ್ತಂಡು. ಜೋಕ್ಲೆಗ್ ಧರ್ಮ ಕಲ್ಪವನ ಭಾರಿ ಅಗತ್ಯ ಅಂದು ಲೋಕಸಭಾ ಸದಸ್ಯರು ಯದುವೀರ್ ಕೃಷ್ಣದತ್ತ ಒಡೆಯರ್ ಪಂತೆರು ಕಲ್ಲಡ್ಕ ಶ್ರೀರಾಮ ವಿದ್ಯಾ ಕೇಂದ್ರದ ಗೊಬ್ಬದ ಕೂಟಡು ಮಲ್ಲ ಬಿನ್ನೆರಾದ ಅರ್ಪಾತಿರಿಯರು. ಬಂಟ್ವಾಳ ತಾಲೂಕುದ ಕಲ್ಲಡ್ಕ ಶ್ರೀರಾಮ ವಿದ್ಯಾ ಕೇಂದ್ರಡು ರಾತ್ರಿ ಬಲ್ಪದ ಗೊಬ್ಬದ ಕೂಟ ನಡೆದಿದ್ದ ಲೋಕಸಭಾ ಸದಸ್ಯರು ಮೈಸೂರು ರಾಜಮನೆತನದ ಯದುವೀರ ಕೃಷ್ಣದತ್ತ ಒಡೆಯರು ಮಲ್ಲ ಬಿನ್ನೆರಾದ ಪಾಲ್ದೊಂಡಿರು. ಉದಿಪನಲೇಸುಡು ಒಡೆಯರು ಪಾತಿರ್ದು ಬಾರಿ ವರ್ಷದ ದುಂಬೆ ಕಲ್ಲಡ್ಕ ಶ್ರೀರಾಮ ಬರವು ಸಂಸ್ಥೆಡು ಭಾರತೀಯತೆ ಕಲ್ಪವನ ಕ್ರಮ ಇತ್ತದ ಒಂದು ಕೇಂದ್ರದ ಹೊಸ ಬರವು ನೀತಿಗೆ ಹೊಂದುದುಂಡು. ಜೋಗ್ಲೆಗ್ ಧರ್ಮ ಕಲ್ಪವನ ಅಗತ್ಯ ಅಂದ್ ಪಂಡಿರು. ಶ್ರೀರಾಮ ವಿದ್ಯಾ ಕೇಂದ್ರದ ತಾಪಕಿಯರು ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ಗುರುಕಾರ್ಮೆ ವಹಿಸದಿತ್ತರು. ಬೆಳಗಾವಿ ನಿಡೋಸೋಸಿದ ಶ್ರೀ ನಿಜಲಿಂಗೇಶ್ವರ ಸ್ವಾಮೀಜಿ, ಲೋಕಸಭಾ ಸದಸ್ಯರು ಬ್ರಜೇಶ್ ಚೌಟ ಬಕ್ಕ ಕೋಟ ಶ್ರೀನಿವಾಸ ಪೂಜಾರಿ ಉದೀಪನ ಲೇಸುಡಿತ್ತರು. ರಾಷ್ಟ್ರಮಟ್ಟದ ಸಾಧಕ ಜೋಕ್ಲಿಗ್ ಮರ್ಯಾದಿ ಸಂದಾಯ್ತ ಮಲ್ತಿರು. ಬೇತೆ ಬೇತೆ ನಮೂನೆದ ಗೊಬ್ಬುಲು ರಾತ್ರಿ ಬೊಲ್ಪದ ಕ್ರೀಡೋತ್ಸವ ಇತ್ತಂಡು. ಸಿಂಹಾಸನ ಇಂಥ ಒಂದು ಒಳ್ಳೆ ಶಾಲೆಯಲ್ಲಿ ಇಂಥ ಒಂದು ಒಳ್ಳೆ
ಧಾರ್ಮಿಕ ಮತ್ತು ಸಾಂಸ್ಕೃತಿಕ ಒಂದು ಕಾರ್ಯಕ್ರಮ ನೋಡುವಾಗ ನಮ್ಗೆ ನಿಜಕ್ಕೂ ಒಂದು ಹೆಮ್ಮೆ ಆಗುತ್ತೆ ಮತ್ತು ನಮಗೂ ಸಂತೋಷ ಆಗುತ್ತೆ. ಅದಕ್ಕಂದರೆ ಇಲ್ಲಿ ನಮ್ಮ ರಾಜ್ಯದಲ್ಲಿ ಅದು ಇನ್ನೂ ಅನುಷ್ಠಾನ ಆಗಿಲ್ಲದೆ ಇದ್ರೂ ಸಹ ಇಂಥ ಒಂದು ಒಳ್ಳೆ ಪ್ರಯತ್ನ ಒಂದು ರೀತಿಯ ನಡೀತಾ ಇದೆ ಅಂದರೆ ಅದು ನಿಜಕ್ಕೂ ಸಂತೋಷದ ಸಂಗತಿ ಅಂತ ನಾನು ಈ ಒಂದು ವೇದಿಕೆ ಮೂಲಕ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಇವತ್ತು ನಮ್ಮ ವಂಶದವ್ರದ್ದು ಕೂಡ ಒಂದು ಸಣ್ಣ ಪ್ರದರ್ಶನ ಆಯಿತು. ನಮಗೆ ಕೃತಜ್ಞತೆಗಳು. ಅವರೆಲ್ಲರೂ ಕೂಡ ಇವತ್ತು ಆ ಒಂದು ಕೊಡುಗೆಯನ್ನು ಕೊಟ್ಟಿದ್ರೆ ಅದು ಬರೀ ಅವರು ಆ ಧರ್ಮವನ್ನು ಪಾಲನೆ ಮಾಡೋದಕ್ಕೋಸ್ಕರ. ತಾವು ಪ್ರದರ್ಶನ ಮಾಡಿದ್ರೆ ನಿಮಗೆ ಧೈರ್ಯ, ಸ್ಥೈರ್ಯ, ಆತ್ಮವಿಶ್ವಾಸವನ್ನ ಯಾವ ರೀತಿ ಈ ಶಾಲೆ ತುಂಬಿದೆ ಅನ್ನೋದನ್ನ ತೋರಿಸ್ಲಿಕ್ಕಾಗಿ ಮತ್ತು ಯಾವ ರೀತಿ ಈ ಶಿಕ್ಷಕ ಬಳಗ, ಮಾತೆಯರು, ಶಿಕ್ಷಕರು, ಆಡಳಿತ ಮಂಡಳಿ ಯಾವ ರೀತಿ ಕೆಲಸವನ್ನ ಮಾಡ್ತಾ ಇದ್ದಾರೆ, ನಮ್ಮ ಧರ್ಮ ಸಂಸ್ಕೃತಿಯನ್ನ ಉಳಿಸ್ಲಿಕ್ಕೆ ನಮ್ಮ ಕಲರಕದ ಶಾಲೆ ತುಂಬಾ ಕೆಲಸ ಮಾಡ್ತಾ ಇದೆ. ಅದಕ್ಕಾಗಿ ನಾನು ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಹೇಳ್ತೇನೆ. ಶಕ್ತಿದಾಂತಿನಕ್ಲಿಗೂ ಶಕ್ತಿ ದಿಂಜಾವನವೇ ಸಹಕಾರದ ನೀತಿಯಿಂದ ಬೆದ್ರಾ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿ ಪಂತೆರು ಬೆದ್ರದ ಆದರ್ಶ ಗ್ರಾಮಾಭಿವೃದ್ಧಿ ಬೊಕ್ಕ ಸೇವಾ ಸಂಸ್ಥೆದ ಒಳ್ಳಿ ಪರ್ಬದಲ್ಲಿ ಆರು ಆಶೀರ್ವಚನ ಕೊರಿಯರು. ಆದರ್ಶ ಗ್ರಾಮಾಭಿವೃದ್ಧಿ ಬೊಕ್ಕ ಸೇವಾ ಸಂಸ್ಥೆದ 25ನೇ ವರ್ಷದ ಬುಳ್ಳಿ ಪರ್ಬ ಬೆದ್ರದ ಸಮಾಜ ಮಂದಿರಡು ನಡೆತಂಡ ಉದಿಪನ ದುಂಬತ್ತ ಬೆದ್ರದ ಜ್ಯೋತಿ ನಗರದ್ದು ಸಮಾಜ ಮಂದಿರ ಮುಟ್ಟ ಮೆರವಣಿಗೆ ನಡಪಾಯರು. ಉದಿಪನಲ್ಲಿ ಹೆಸರು ಆದರ್ಶ ಸಂಸ್ಥೆದ ಗುರುಕಾರ್ಯರು ಜೇಕಬ್ ವರ್ಗೀಸ್ ಎತ್ಕೊಂಡು ಸುರುತಪಾತಿರ ಪಂಡೆರು. ಕ್ಯಾಂಪ್ಕೋ ಗುರುಕಾರ್ಯರು SR ಸತೀಶ್ ಚಂದ್ರ ಬೊಳ್ಳಿ ಪರ್ಬನು ಉದಿಪನ ಮಲ್ತೆರು. ಸತೀಶ್ ಚಂದ್ರ ಪಾತಿರ್ದು ಪೊಂಜವನಕಲು ಗಟ್ಟಿಮುಟ್ಟು ಆಂಡ ದೇಶ ಬುಳಿಚಿಲು ಸಾಸೌಂಡು ಪಂಡೆರು. ರಾಜ್ಯದ ದುಂಬುದ ಮಂತ್ರಿ ಅಭಯ ಚಂದ್ರ ಜೈನ್ ಪಾತಿರ್ದು ಸ್ವಸಹಾಯ ಸಂಘೋಲು ಸಾಮಾನ್ಯ ಜನಕ್ಲೆಡ ಶಕ್ತಿ ದಿಂಜಾವನ ಕೆಲಸ ಮಲ್ಪುವ 25 ವರ್ಷಲೇಡ್ದು ಜನಕ್ಲೆಗೆ ಎಡ್ಡೆ ಸೇವೆ ಕೊರುಂದುಪ್ಪುನ ಆದರ್ಶ ಸಂಸ್ಥೆದ ಗುರುಕಾರ್ಯರು ಜೇಕಬ್ ವರ್ಗಿಸರೆಗ್ ನನ್ನ ಮಿತ್ತಗ ರಾಜ ಸಹಕಾರ ರತ್ನ ಪ್ರಶಸ್ತಿ ಕೊರ್ಪಾಯರೆ ಪ್ರಯತ್ನ ಮಲ್ಪು ಎಂದು ಪಂಡೆರು. ಹಿರಿಯ ಕಾರ್ಯಕರ್ತರು ಧರ್ಷಿಣಿ ಬೊಕ್ಕ ಜಯಂತಿ ಮಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಗೊಬ್ಬಲಿನ ಪಂತೊಡು ಮುಡಾರು ವಲಯ 1ನೇ ಸ್ಥಾನ, ಬೆಳುವಾಯಿ ವಲಯ 2ನೇ ಸ್ಥಾನ ಗೆಂದದು ಇನಾಮದೆ ತೊನಡು. ಬೆದ್ರಾ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಶಕ್ತಿದಾಂತಿನಕ್ಲೆಗೂ ಶಕ್ತಿ ದಿಂಜಾವನವೇ ಸಹಕಾರದ ನೀತಿ ಸ್ವಸಹಾಯ ಸಂಘಟನೆಲಿಡ್ದು ಸಾಲದೆ ತೊಂದು ಅವೆನು ನಿಘಂಟದ ವಾಯ್ದೆಡ್ ಕಟ್ಟು ನಾವು ಸದಸ್ಯರ್ನ ಕರ್ತವ್ಯ ದೀನಿರ್ನ ಸೇವೆ ಸಹಕಾರಿ ವ್ಯವಸ್ಥೆ ಸಾಧ್ಯ ಅಂದ ಪಂಡೆರು. ಸಂತೋಷ್ ಕುಮಾರ್ ನಿರ್ದೇಶಕರಾಯನ ಅಬ್ದುಲ್ಲಾ ಇಸ್ಮಾಯಿಲ್ ಶರ್ಲಿ ಟಿ ಬಾಬು ಈ ಪೊರ್ತೊಡಿತ್ತರು. ಕ್ಷೇತ್ರ ಸಂಯೋಜಕರು ಗಣೇಶ್ ಬಾರ್ದಿಲ ಸೊಲ್ಮೆ ಸಂದಾಯರು. ನಿರ್ದೇಶಕರು ಎಮ್ಯಾನ್ಯುವಲ್ ಮೋನಿಸ್ ಬೊಕ್ಕ ಶ್ರೀಲತಾ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸುಮಾರು 1.5 ಲಕ್ಷ ಸದಸ್ಯರಿರುವ ಕ್ಯಾಂಪ್ಕೋದ ಅಧ್ಯಕ್ಷನಾಗಿ ಜೇಕಬ್ ವರ್ಗೀಸ್ನವರಿಗೆ ಶತ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಆದರ್ಶ ಗ್ರಾಮೀಣಾಭಿವೃದ್ಧಿ ಮತ್ತು ಈ ಸಂಸ್ಥೆಯ ಎಲ್ಲ ತಾಯಂದಿರ ಮುಖವನ್ನು ನೋಡಿದಾಗ ನನಗೆ ಅನ್ನಿಸ್ತಾ ಇದೆ, ಮುಂದಿನ ದಿನಗಳಲ್ಲಿ ಭಾರತ ಮತ್ತು ಜಗತ್ತಿನಲ್ಲಿ 1ನೇ ಸ್ಥಾನಕ್ಕೆ ಬರುವ ಎಲ್ಲ ಲಕ್ಷಣಗಳು ಇವತ್ತು ಮೂಡಬಿದ್ರೆಯ ತಾಯಂದಿರು ಜೇಕಬ್ರ ಮುಖಾಂತರ ತೋರಿಸಿಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ಭಾರಿ ಹೆಮ್ಮೆ ಮತ್ತು ಸಂತೋಷವನ್ನು ವ್ಯಕ್ತಪಡಿಸ್ತಾ ಇದ್ದೇನೆ. ಆದರ್ಶ ಸೇವಾ ಸಂಸ್ಥೆ ಅಂಗವಿಕಲರಿಪ್ಪರೆವು ಬುದ್ಧಿಮಾಂದ ಜೋಕುಲು ಇಪ್ಪರೆವು ಮಾತೆರೆಗಳ ಒಂಜಿ ಸಹಾಯ ಮಲ್ಪನಂಚಿನ ಕೆಲಸ ಮಲ್ತು ಇನ್ನು ಸರಕಾರ ಮಲ್ಪನ್ನಂಚಿನ ಕೆಲಸ ಸರಕಾರ ಮಲ್ಪರ ಸಾಧ್ಯ ಇಜ್ಜನ್ನಂಚಿನ ಕೆಲಸ ಇನಿ ಸೆಲ್ಫ್ ಫೈನಾನ್ಸಿಂಗ್ ಮುಖಾಂತರ ಅಕ್ಕಳಿಗೆ ಶಕ್ತಿ ತುಂಬನಂಚಿನ ಕೆಲಸ ಆದರ್ಶ ಸಂಸ್ಥೆದ ಮುಖಾಂತರ ಆ ಒಂದುಂಡು. ಯೇಸು ಕ್ರಿಸ್ತರ ಸಂದೇಶದ ಹಾಗೆ ದೀನ ದಲಿತರ ಮತ್ತು ಹಿಂದುಳಿದವರ ದುಃಖಿಗಳ ಕಣ್ಣೊರೆಸುವ ಕೆಲಸವನ್ನು ಮಾಡಬೇಕು, ಅದೇ ದೇವಪೂಜೆ ಅನ್ನುವ ಅರ್ಥದಲ್ಲಿ ಅವರು ಮಹಿಮೆ ಅಥವಾ ಮಹಾತ್ಮ ಅಂದರೆ ಇನ್ನೊಬ್ಬನ ನೋವನ್ನು ಕಂಡು ಇನ್ನೊಬ್ಬನ ಹಸಿವನ್ನು ಕಂಡು ನಾವು ಅವರಿಗೆ ಉಣಬಡಿಸುವಂಥ ಕೆಲಸ. ಪ್ರಾಯಶಃ ಇಂಥ ಒಂದು ದೊಡ್ಡ ಕೆಲಸ ನಿಜವಾಗಿಯೂ ದೇವರಿಗೆ ಮೆಚ್ಚುವಂಥದ್ದು. ಪೊರ್ಲದ ದೇವಸ್ಥಾನ ದೈವಸ್ಥಾನ ಕಟ್ಟುನ ಮುಖ್ಯಾತ್ ಅವಿತ ಉಲೈ ಪೊಗ್ಗುನ ರೀತಿ ನೀತಿ ತೆರೆದುಪೊಡೊಂದು ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂತೆರು ಕುಡ್ಲಡು ನಡತಿನ ಧರ್ಮಾವಲೋಕನ ಸಭೆಟ್ಟು ದೈವಾರಾಧನೆ ನಾಗಾರಾಧನೆ ವಿಚಾರ ಕೂಟೋಡು 6 ಪಾತಿರಿಯರು. ಕುಡ್ಲದ ಉರುವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಸಭಾಂಗಣಡು ನಡತಿನ
ಧರ್ಮಾವಲೋಕನ ಸಭೆಟ್ ದೈವಾರಾಧನೆ ನಾಗಾರಾಧನೆ ಬಗೆಟ್ ವಿಚಾರಕೂಟ ಅಟ್ಟಣೆ ಆದಿತ್ತಂಡ ಗುರುಪುರ ದೋಣಿಂಜೆಗುತ್ತು ಗಡಿಪತ್ತಿನಾರ್ ಪ್ರಮೋದ್ ಕುಮಾರ್ ರಾಯ್ ದುಂಬಾಳ್ತಡೆ ನಡತಿನ ಧರ್ಮಾವಲೋಕನ ಸಭೆತ ಈ ಕೂಟಡು ಬೆದ್ರ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿ ಪಾತೆರ್ದು ದೈವಾರಾಧನೆ ಅತ್ತಂಡ ನಾಗಾರಾಧನೆಡ್ ಸುರು ಅಕೇರಿಂದಿಜ್ಜಿ ಅವು ವೃಕ್ಷ ಜೂವ ನೀತಿದಂಚಾವುಂಡು ಬೂಡು ಗುತ್ತಲು ಸೇರ್ದು ಪ್ರತಿಯೊಂಜಿಕ್ಲ ಅಕ್ಕಲ್ನನೇ ಆಯ್ನ ಜವಾಬ್ದಾರಿ ಉಂಡು ತುಳುನಾಡ ಆರಾಧನಾ ಪದ್ಧತಿದ ಕಟ್ಟಲೆ ವಿಶೇಷವಾದಿತ್ತದ ಕರಾವಳಿಯ ತಂದೆ ಬೇತೆ ಜಿಲ್ಲೆಲಿಡ ತೂಯರೆ ತಿಕ್ಕಂದೊಂದು ಪಂಡೆರು ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಾತೆರ್ದು ಪೊರ್ಲುದ ದೇವಸ್ಥಾನ ದೈವಸ್ಥಾನ ಕಟ್ಟುನ ಮುಖ್ಯತ್ ಅವೆತ ಉಲೈ ಪೊಗ್ಗುನ ರೀತಿ ನೀತಿ ತೆರೆದಿಪ್ಪೊಡು ರಾಜಕೀಯ ಪೊಗ್ಗುದು ಬೇರ ನಮೂನೆ ದೆಡ್ದು ಮಾತಾ ಪವಿತ್ರ ಕ್ಷೇತ್ರಳಿನ ಶುದ್ಧಾಚಾರ ಕಮ್ಮಿ ಆವೊಂದುಂಡೊಂದು ಪಂಡೆರು ಭೂತ ಕಟ್ಟುನ ಮನೆತನದ ಕಮಲಾಕ್ಷ ಗಂಧಕಾಡ್ ಪಾತೆರ್ದು ಧರ್ಮದ 4 ಪಾಲುಡು 1 ಪಾಲು ಮಾತ್ರ ಒರೆದು ನೀಡಿದವ್ರ ಪಾಕ ಸಮಸ್ಯೆಲಿಗೆ ಕಾರಣ ಆತಂಡು ಇತ್ತದ ಧರ್ಮಾಚರಣೆ ನನದ ಅಲ್ಮಗು ಭಕ್ತಿ ಸಂಸ್ಕೃತಿದ ವಿಷಯ ಆವೊಂದು ಪಂಡಿರು ಕುಲಾಲ ಸಮಾಜದ ಪ್ರತಿನಿಧಿ ಡಾಕ್ಟರ್ ಎಂ ಅಣ್ಣಯ್ಯ ಕುಲಾಲ್ ಪಾತೆರ್ದು ದೈವ ದೇವಾರಾಧನೆಡ್ದು ಅವು ಸಮುದಾಯಲಿನ ಕಷ್ಟ ಜೀವಲಿನ ಜೀವನ ಉದ್ಧಾರದ ಕೆಲಸ ಆವಡೊಂದು ಪಂಡಿರು ಕೇಮಾರ್ ಸಾಂದೀಪನಿ ಸಾಧನಾಶ್ರಮದ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮಾಡೂರು ಶಿವ ದುರ್ಗಾಂಬ ಮಠದ ಶ್ರೀ ದುರ್ಗಾನಂದ ಸ್ವಾಮೀಜಿ ಜನಪದ ವಿದ್ವಾಂಸರು KL ಕುಂಡಂತಾಯ ಸಚ್ಚಿದಾನಂದ ಶೆಟ್ಟಿ ಜಯರಾಮ ಶೆಟ್ಟಿ ಭಾಸ್ಕರ ಚಂದ್ರ ಶೆಟ್ಟಿ ರಾಕೇಶ್ ಸಾಲ್ಯಾನ್ ಯೋಗೇಶ್ ಶೆಟ್ಟಿ ಜಪ್ಪು ಪುರುಷೋತ್ತಮ ಭಂಡಾರಿ ಜಿತೇಂದ್ರ ಕೊಟ್ಟಾರಿ ಜನಾರ್ದನ ಅರ್ಕುಳ ವಾರ್ತಾಮಾಣಿ ಪ್ರಕಾಶ್ ಇಲಂತಿಲ ತಿಂಗಳೇ ವಿಕ್ರಮಾರ್ಜುನ ಇಂಚ ಬೇತೆ ವಲಯದ ನಾಯಕರು ಗುತ್ತುಬರ್ಕೆ ಬೂಡು ಮನೆತನದಕ್ಕಳು ದೈವಲಿನ ಪೂಜಾರಿಲು ಭೂತ ಕಟ್ಟುನ ಮನೆತನದಕ್ಕಳು ಪಾಲ್ದು ತೊಂಡೆರು ಪ್ರಮೋದ್ ಕುಮಾರ್ ರೈ ಸುಲ್ಮೆ ಸಂದಾಯರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಭೂತೋಗು ದೈವಗೂ ಸಮಾಧಾನ ಆವಡುಂದಂಡ ಆಯಾಯ ಗುತ್ತು ಬೂಡುಗೂ ಸಂಬಂಧಪಟ್ಟಿನಂಚಿನ ಮನೆತನ ಲಗ್ಲೆಗ್ ಸಮಾಧಾನ ಇತ್ತದು ಮಾಂತೆರ್ಲ ಬತ್ತೆರಿಂದಾಂಡ ಗಗ್ಗರದ ಶಬ್ದ ಬಾಯಿಡ್ ಬರ್ಬನ ನುಡಿ ಬಾರಿ ಪೊರ್ಲುಡು ಆನಂದೋಡು ಹೆಲ್ತೊಂದು ಭೂತ ನಿಕ್ಲೆಗ್ ಒಂಜಿ ವಿಶೇಷವಾದ ನಂಬಿಕೆ ಎನ್ಕೊರು ಅವೇ ನಮನ ಒಂಜಿ ಒಡಕಿತ್ತಿಂದಾಂಡ ಆ ನಂಬಿಕೆ ಹಿಕ್ಕಂದು ದೇವಸ್ಥಾನದ ಉಲೈ ಪ್ರವೇಶ ಆನಾಗ ನಮ್ಮ ಮನಸ್ಸು ವಿಕೃತಿಡುಪ್ಪೆರಬಲ್ಲಿ ಆಕ್ರೋಶಡುಪ್ಪೆರಬಲ್ಲಿ ಉದ್ವೇಗಡುಪ್ಪೆರಬಲ್ಲಿ ದೇವಸ್ಥಾನ ಉಪ್ಪುನಿ ನನ್ನೋರಿಗೆ ಶಾಪ ಕೊರ್ರೆ ಪ್ರಮಾಣ ಮನ್ಪರೆ ನನ್ನೋರಿಯನ್ನು ನಿಂದನೆ ಮನ್ಪರೆ ನನ್ನೋರಿಯನ್ನ ಮಾತ್ಸರ್ಯದ ಪಾತೆರ್ರೆ ಮಾತ್ಸರ್ಯದ ಪ್ರಾರ್ಥನೆ ಮನ್ಪರೆ ರಾಜಕೀಯ ಪಕ್ಷದ ಸಂಘರ್ಷ ಮನ್ಪರೆ ದೇವಸ್ಥಾನ ಅತ್ತು ದೇವಸ್ಥಾನದ ಆವರಣ ಅತ್ತು ನೆನಪುದಿಲೆ ಒಂಜಿ ಮಂಡಲದ ಚೌಕಟ್ಟುಡುಪ್ಪು ನಂಚಿನ 14 ವರ್ಗ ಇಂಚಿನ ಉಂಡ ಅವು ಮಾತ ವರ್ಗಲೆಲ್ಲ ಒರಿಪೋಡೊಂದಿತ್ತು ನಂಡ ಅವು ನಮ್ಮ ಕರ್ತವ್ಯವಾದುಂಡು ಐಟು ಜಾತಿ ಮತ ಭೇದ ಪಂಥ ದಾಂತಿಲಕ ಮಾತೆರೆಗಳ ಪಂತೆ ಎಡ್ಡೆ ಮನ್ಪನಂಚಿನ ನೆಲೆದ ಹತ್ರ ದೈವಾರಾಧನದ ಕೊಡಿಯಟ್ಟಿ ಪೊತ್ತು ನಂಚಿನ ನಂದಾದೀಪ ಏಪಲವು ತೆಕ್ಕಂದಿಲಕ ಜಗತ್ತಿಗೆ ಬೊಲ್ಪು ಕೊರ್ಪನಂಚಿನ ದೈವಾರಾಧನದ ಕೊಡಿಯಡಿ ಆವಡು ನಾವು ಕೊಡಿಯಡಿಟ್ಟು ಪೂರ ಒರ್ರೆ ಸೇರುವ ಐಟ್ ಜಾತಿ ಜಿ ಆಯ ತಿರ್ತದಾಯ ಮಿತ್ತದಾಯ ಆಯ ಅಂಚ ಇಂಚ ವೃತ್ತಿಜ್ಜಿ ಕೊಡಿಯಡಿಟ್ಟು ಸೇರುವ ಅಂಚಂಡ ನಮ್ಮ ಓವ ಸಂಸ್ಕಾರ ಒಪ್ಪಡು ಓವ ಆಚರಣೆ ಒಪ್ಪಡು ಅವಳು ಪೂರ ಕೊಡಿಯಡಿಟ್ಟು ನಾವು ಎಂತ ಸೇರ್ದು ಉಂತುವನು ಅಂಚನೆ ಮಾತಾಗಡೆಟ್ಲ ಉಂತುಂಡ ನಮ್ಮ ಸಂಸ್ಕೃತಿ ಉರಿ ಉಂಟು ಬಕ್ಕ ತುಳುನಾಡು ಸಂಸ್ಕೃತಿ ಪಂಡ ಮೂಲ ಕುಡ್ಲು ಮಾತ್ರ ಹತ್ತು ಕಾಸರಕೋಡು ಮುಟ್ಟ ಆರು ಪಂಡೆರಿತೆ ಅವಳು ಅಂಕೋಲದ ಕೈತಲ್ ಕಾಸರಕೋಡು ಒಂದುಂಡು ಅಡೆಮುಟ್ಟ ತುಳುನಾಡು ಉಂಡು ಗುತ್ತು ಬರ್ಕೆ ಅವು ಪೂರ ಉಂಡು ಅಕ್ಕನ ಪೂರ ಸೇರ್ಸೊಂದು ಪೋಪುನ ಬೇಲೆ ಆವಡು ಹೊಕ್ಕಡಿಗೋಳಿ ಮಹೇಶ ಮರ್ದಿನಿ ಕಂಬಳ ಸಮಿತಿದ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಐತಾರ ಸುರುವಾದ ಸೋಮವಾರ ಕೇರಿಯಾಡ್ ಒಟ್ಟು 150 ಜೋಡು ಎರುಕುಲು ಕಂಬಳೋಡು ಪಾಲ್ದೆತ್ತೊಂಡ ಉಡ್ತಾರೆ ನಕ್ಕರೆ ಮಹೋದರ ನಿವಾಸಕ್ಲು ಕಿರಮ ಕರೆಟೆ ವೀರ ಕರೆಟೆ ರಟು ಮಾವಲ್ ತೋಟದಕ್ಲು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ
ಬಂಟ್ವಾಳ ತಾಲೂಕು ಎಲಿಯ ನಡುಗೋಡು ಬೊಕ್ಕ ಬಂಟ್ವಾಳ ತಾಲೂಕುದ ಆರಂಬೋಡಿ ಗ್ರಾಮದ ಗಡಿ ಭಾಗಡುಪ್ಪನ ಹೊಕ್ಕಾಡಿ ಗೋಳಿ ಮಹೇಶ ಮರ್ದಿನಿ ಕಂಬುಳ ಸಮಿತಿ ದಾನಿಲಿಟ್ಟು ಹೊಕ್ಕಾಡಿ ಗೋಳಿಡ ನಡತಿನ ವೀರ ವಿಕ್ರಮ ಜೋಡುಕರೆ ಕಂಬುಳ ಸೋಮವಾರ ಕೆರಿಯಾಂಡ್ ಕನೆಪಲೈಡ್ ಆಜಿ ಜೋಡು ಅಡ್ಡಪಲೈಡ್ ಒರ್ಂಬ ಬಲ್ಲು ಮಲ್ಲೆಟ್ಟು 11 ನಾಯಿರ್ ಮಲ್ಲೆಟ್ಟು 31 ಬಲ್ ಎಲ್ಲೆಟ್ಟು 25 ನಾಯಿರ್ ಎಲ್ಲೆಟ್ಟು 78 ಜೋಡು ಸೇರಿದು ಒಟ್ಟು 158 ಜೋಡಿರಲು ಕಂಬಳದ ಪಂತೊಡು ಪಾಲ್ದೆತೊಂಡ ಅಡ್ಡಪಲೈಡ್ ನಾರ್ಯಗುತ್ತು ಕುವೆತ್ತ ಬೈಲ್ ಸಂತೋಷ್ ರೈ ಬೋಳ್ಯಾರ್ ಬೊಕ್ಕ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿಯರ್ನ ಈ ಎರುಕುಲು ಸಮಸಮಾದ್ ಇನಾಮು ಪಟ್ಟದು ಪೋತುಂಡು ಬಲ್ಲು ಮಲ್ಲೆಟ್ಟು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿ ಬೊಕ್ಕ ಲೊರೆಟೋ ಮಹಲ್ ತೋಟ ಆನ್ಯ ಅನಿಲ್ ಮನೆ ಜೊಸೆರ್ನ ಎರುಕುಲು ಸಮಸಮಾದ್ ಇನಾಮ್ ಪಟ್ಟದು ಪೋತುಂಡು ಬಲ್ಲಿ ಎಲ್ಲಿಯೇಟು ಒಡಿಪು ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗ್ಡೆರ್ನ ಎರುಕುಲು ಒಂಜನೆ ಇನಾಮು ಬೊಕ್ಕ ಬೊಳುವಾಯಿ ಪೆರೋಡಿ ಪುತ್ಯಗುತ್ತು ಕೌಶಿಕ್ ದಿನಕರ ಪಿ ಶೆಟ್ಟಿಯರ್ನ ಬಿ ಎರುಕುಲು ರಡ್ಡನೆ ಇನಾಮ್ ಗೆಂದ್ಯ ನಾಯಿರ್ ಮಲ್ಲೆಟ್ಟು ಮಾಣಿ ಹರೀಶ್ ಶೆಟ್ಟಿಯರ್ನ ಎ ಎರುಕುಲು ಒಂಜನೆ ಇನಾಮು ಬೊಕ್ಕ ಬೊಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರಿಯರ್ನ ಎ ಎರುಕುಲು ರಡ್ಡನೆ ಇನಾಮುಗು ಸಂಧ್ಯ ನಾಯರ್ ಎಲ್ಲೇಟು ಮುನಿಯಾರ್ ಉದಯ್ ಕುಮಾರ್ ಶೆಟ್ಟಿ ಬೊಕ್ಕ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ ಮೊಕ್ಲಿನ ಎರುಕುಲು ಸಮಸಮಾದ ಇನಾಮು ಪಟ್ಟದು ಪೋತುಂಡು ಡಾಕ್ಟರ್ ಶಿವಾನಂದ ಪ್ರಭು ಮೆರೆನ ಸಮಯ ಪ್ರಜ್ಞೆ ಬೊಕ್ಕ ಡಾಕ್ಟರ್ ನರಸಿಂಹ ಪೈ ಮೆರೆನ ಸ್ಪಂದನೆಡು ಒರಿಂಡು ಒಂಜಿ ಜೀವ ಇಂಚ ನೆತ್ತ ವರದಿ ಮುಲ್ಪೊಂಡು ಇಂಚಿಪ್ಪ ಕಟೀಲು ದುರ್ಗಾ ಸಂಜೀವಿನಿ ಮಣಿಪಾಲ್ ಆಸ್ಪತ್ರೆ ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಬ್ಯಾಂಕ್ದ ನೇತೃತ್ವಡು ಹಳೆಯಂಗಡಿದ ವಸಂತ್ ಬೆರ್ನಾಡ್ ನೇತೃತ್ವಡು ಹಳೆಯಂಗಡಿ ಇಂದಿರಾ ನಗರಡು ಉಚಿತ ವೈದ್ಯಕೀಯ ಶಿಬಿರದ ಆಯೋಜನೆ ಭಾರಿ ಯಶಸ್ವಿಯಾದ ನಡೆತಂಡು 200 ಹೆಚ್ಚು ಜನ ಈ ಶಿಬಿರದ ಪೆರಜನ ಪಡೆಯರು ಮೈಯದಿ ಪನ್ಪಿನಾರ್ ಊರುಡು ಧರ್ಮದ ವೈದ್ಯಕೀಯ ಶಿಬಿರ ಉಂಡು ಪನ್ಪಿನ ವಿಚಾರನು ತೆರೆದು ಈ ವೈದ್ಯಕೀಯ ಶಿಬಿರಗೂ ಬತ್ತದಿತ್ತರು ಅರೆಗು ಕರಿನ ರಡ್ಡು ದಿನೊಡ್ದು ತಿಗೆಲದ ಬೇನೆ ತೋಜೊಂದಿತ್ತದು ಒಂದು ಗ್ಯಾಸ್ಟ್ರಿಕ್ಡ್ ಆದಪ್ಪು ಪಂಡದು ಎನ್ನದಿತ್ತರು ಅಂಡ ಊರುಡು ಧರ್ಮದ ವೈದ್ಯಕೀಯ ಶಿಬಿರ ಉಂಡು ಪಂದ ತೆರೆದಿನಂಚಿನ ಮೇರು ಇಸಿಜಿ ಮಲ್ಪಾಯರೆ ಪಂಡದು ಶಿಬಿರಗೂ ಬತ್ತದಿತ್ತರು ಇಸಿಜಿ ಮಲ್ಪನಗ ಮೇರ್ನ ಆರೋಗ್ಯಡು ಮಲ್ಲ ಮಟ್ಟದ ಸಮಸ್ಯೆ ಉಂಡು ಪಂಡದು ಇಸಿಜಿಡು ತೋಜಿದ ಬತ್ತಂಡು ರಡ್ಡು ಕಡಿಟ್ಟು ಬ್ಲಾಕ್ ಉಂಡು ಪಂಡದು ಗುಮನಗುದಿತ್ತು ನಂಚಿನ ಸಾಮಾನ್ಯ ರೋಗ ವಿಭಾಗದ ವೈದ್ಯರು ಡಾಕ್ಟರ್ ಪೂಜಶ್ರೀ ಬೊಕ್ಕ ಡಾಕ್ಟರ್ ಶಿವಾನಂದ ಪ್ರಭು ಮೈಯದಿ ಮೆರೆಗು ಆರೋಗ್ಯದ ಸಮಸ್ಯೆ ಜಾಸ್ತಿ ಇತ್ತಿನಿಡ್ದವ್ರ ಕೆಎಂಸಿದ ಹೃದಯ ರೋಗ ತಜ್ಞ ವೈದ್ಯರಾಯಿನ ಡಾಕ್ಟರ್ ನರಸಿಂಹ ಪೈ ಮೆರೆಗು ಫೋನ್ ಮಲ್ತದು ಪರಿಸರಡುಪ್ಪುನ ಜಯಕೃಷ್ಣ ಕೋಟ್ಯಾನ್ ಮೆರೆನ ಪೂಜಾ ಆಂಬ್ಯುಲೆನ್ಸ್ನು ತರ್ಪುಡಾದು ಮೆರೆಗು ತುರ್ತಾದು ಕುಡ್ಲದ ಕೆಎಂಸಿ ಆಸ್ಪತ್ರೆಗೂ ಕಡಪೂರ್ವೆರು ಅಲ್ಪ ಡಾಕ್ಟರ್ ನರಸಿಂಹ ಪೈ ಮೆರೆಗು ಸ್ಪಂದನೆ ಮಲ್ತದು ಸ್ಟಂಟ್ ಬೊಕ್ಕ ಪ್ಲಾಸ್ಟಿ ನಡಪಾದು ಮೆರೆನ ಜೀವ ಒರಿಪವನ ಬೇಲೆನು ಮಲ್ಪುವೆರು ಇತ್ತೆ ಮೈಯದಿ ಮೇರು ಇಲ್ಲಡು ಆರೋಗ್ಯವಂತರಾದು ಉಲ್ಲೆರು. ಗ್ರಾಮೀಣ ಭಾಗದಲ್ಲಿ ನಮ್ಮ ಹಲವಾರು ಜನರು ಈ ಎದೆ ನೋವು ಅಥವಾ ಎಂಜೈನಾ ಅಂತ ಏನು ನೋವಿದೆ ಇದನ್ನು ಗ್ಯಾಸ್ಟ್ರಿಕ್ ಇರ್ಬೋದು ಅಥವಾ ಬೇರೆಂಥ ಕಾಯಿಲೆ ಇರ್ಬೋದು ಅಂತ ಪರೀಕ್ಷೆ ಮಾಡದೆ ಈ ಮರಣವನ್ನು ಹಾಕುತ್ತಾರೆ. ಸೊ ಇದನ್ನು ತಪ್ಪಿಸಲಿಕ್ಕೋಸ್ಕರ ಈ ಮಾಹಿತಿಯನ್ನು ಸಾಮಾನ್ಯ ಜನರಿಗೆ ಕೊಡಲಿಕ್ಕೆ ಇಚ್ಛಿಸ್ತೇನೆ. ಎಲ್ಲಿಯೂ ನಮ್ಮ ಚಿಕ್ಕ ಆಸ್ಪತ್ರೆ, ನಮ್ಮ ಮಣಿಪಾಲಿದ್ದು ಯಾವುದಾದ್ರೂ ಚಿಕ್ಕ ಆಸ್ಪತ್ರೆಯಲ್ಲಿ ಕೂಡ ಈ ಇಸಿಜಿ ಮಾಡುವಂಥ ವ್ಯವಸ್ಥೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದಲ್ಲಿ ಅಥವಾ ಈ ನಾವು ನಡೆಸುವಂಥ ಶಿಬಿರದಲ್ಲಿ ಈ ಇಸಿಜಿಯನ್ನು ಮಾಡಲಾಗ್ತದೆ. ಅದನ್ನು ನೀವು ನಮ್ಮ ಈ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ಸ್ ಅಲ್ಲಿ ಕಟೀಲ್ನ ಪರಿಸರದಲ್ಲಿ ನಿತೀಶ್ ಇರ್ಬೋದು ಅಥವಾ ನಮ್ಮ ಅಂಬೇಡ್ಕರ್ ಸರ್ಕಲ್ ರಾಕೇಶ್ ಮತ್ತು ಅವರ ತಂಡ ಯಾರನ್ನಾದರೂ ಸಂಪರ್ಕಿಸಿ ಈ ಇಸಿಜಿಯನ್ನು ವಾಟ್ಸಪ್ ಮುಖಾಂತರ ನಮ್ಮ ಯಾರಾದರೂ ವೈದ್ಯರಿಗೆ ಅದನ್ನು ಕಳಿಸಿದ್ದಲ್ಲಿ ಕ್ಲಪ್ತ ಸಮಯದಲ್ಲಿ ಅವರಿಗೆ ಹೃದಯಾಘಾತ ಉಂಟಾ ಇಲ್ಲ ಅಥವಾ ಹೃದಯದ ಕಾಯಿಲೆಗಳು ಇದೆಯಾ ಇಲ್ಲ, ಉನ್ನತ ಮಟ್ಟಿನ ಪರೀಕ್ಷೆಗಳು ಅವರಿಗೆ ಅಗತ್ಯ ಉಂಟಾ ಇಲ್ಲ ಎಂಬ ಮಾಹಿತಿ
ಸಾಮಾನ್ಯರಿಗೆ ಸಿಗ್ತದೆ. ಜನರು ಇದರ ಉಪಯೋಗವನ್ನು ಪಡೆದು ದುರ್ಘಟನೆ ಆಗದಾಗೆ ಇದನ್ನು ತಡ್ಕೊಳ್ಬಹುದು ಅಂತ ನಾನು ಹೇಳ್ತೇನೆ. ಎಂಕ್ಲೆ ಒಂಜಿ ಎಡ್ಡೆ ಒಂಜಿ ಕ್ಯಾಂಪ್ ಅಂತದ್ದು ಇಂದ್ರನಗರಡು ಎಡ್ಡೆ ಒಂಜಿ ಬೇಲೆ ಮಂತೇರಿ ಎಂಕ್ಲೆಗ್ ಇಜ್ಜಿಂಡ ಗೊತ್ತಿಜ್ಜಿ ಬೊಕ್ಕ ಎಂಕ್ಲೆ ಅಡೆ ಪೋಯಿನತ್ತು ಎಂಕ್ಲೆಗ್ ಗೊತ್ತಾಯಿನಿ ಎಡ್ಡೆ ಒಂಜಿ ಉಪಕಾರ ಮಲ್ದೇರು ವಸಂತ ಬೆರ್ನಾಡ್ಲ ಬೊಕ್ಕ ಶಿವಾನಂದ ಪ್ರಭು ಎಡ್ಡೆ ಬೇಲೆ ಆಕಲ್ನ ಮದ ಪರ ಸಾಧ್ಯ ನೀಜ್ಜಿ ಎಂಕ್ಲೆಗ್ ಎಡ್ಡೆ ಬೇಲೆ ಮಂತ್ರ ಪಂಡ ಎಡ್ಡೆ ಬೇಲೆ ಮಂತ್ರಿ ಮಾತಿರಿಗಳು ಒಂಜಿ ಎಡ್ಡೆ ಹಾಪಿನ ರೀತಿಗೆ ಎಂಕುಲೊಂಜಿ 6 ವಸಂತ ಬೆರ್ನಾಡು ಎಡ್ಡೆ ಒಂಜಿ ಮಾತಿರಿಗಳ ಎಂಕ್ಲೆಗಿಂದತ್ತು ಇಡೀ ಲೋಕಕ್ಕೆ ಒಂಜಿ ಎಡ್ಡೆ ಮಲ್ತಿರಾರು ಆರು ಮದಪೆರನೆ ಸಾಧ್ಯ ಇಜ್ಜಿ. ಕಾವೂರು ಕುಂಜತ್ತ ಬೈಲ್ದ ಶ್ರೀ ನಂದಿನಿ ಮಹಿಳಾ ಮಂಡಳ ರಿಜಿಸ್ಟರ್ಡ್ ನೆತ್ತ ರಜತ ಮಹೋತ್ಸವ ಸಂಭ್ರಮ ಕಾರ್ಯಕ್ರಮ ಕುಂಜತ್ತ ಬೈಲ್ದ ನಂದಿನಿ ಮಹಿಳಾ ಮಂಡಲ ಮೈದಾನುಡು ಸಂಘದ ಗುರ್ಕಾರ್ದಿ ಶ್ರೀಮತಿ ಗೀತಾ ಶೇಖರ್ ಗುರ್ಕಾರ್ಮೇಡ್ ಇಂಚಿಪ್ಪ ಬಾರಿ ಗೇಲ್ಮೇಡ್ ನಡೆತಂಡು. ಇಂಚಿಪ್ಪ ಕಾವೂರು ಕುಂಜತ್ತ ಬೈಲ್ದ ಶ್ರೀ ನಂದಿನಿ ಮಹಿಳಾ ಮಂಡಲ ರಿಜಿಸ್ಟರ್ಡ್ ನೆತ್ತ ಬುಳ್ಳಿ ಪರ್ಬದ ಸಂಭ್ರಮದ ಲೇಸ ಕುಂಜತ್ತ ಬೈಲ್ದ ನಂದಿನಿ ಮಹಿಳಾ ಮಂಡಲ ಮೈದಾನುಡು ಅಟ್ಟಣೆ ಆದಿತ್ತಂಡು. ಕರ್ನಾಟಕ ರಾಜ್ಯ ಆಹಾರ ಆಯೋಗ ಸದಸ್ಯರಾಯಿನ ಸುಮಂತ್ ರಾವ್ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಅವಡಿದ ಬಕ್ಕ ಪಾತಿರ್ನ 6 ಪೊಂಜೂಲು ಸಂಘಟಿತರಾಯರೆ ಸಾಧ್ಯ ಪನ್ಪಿನವು 25 ವರ್ಷದ್ದು ಶ್ರೀ ನಂದಿನಿ ಮಹಿಳಾ ಮಂಡಳ ತೋಜಾದ ಕೊಡ್ತುಂಡು. ಬಾಕಿದ ಮಹಿಳಾ ಮಂಡಳಿಗೂ ಶ್ರೀ ನಂದಿನಿ ಮಹಿಳಾ ಮಂಡಳಿ ಮಲ್ಲಮಟ್ಟದ ಮಾದರಿಯಾತನೆಂದು ಪಂಡೆರು. ಮಂಗಳೂರು ತಾಲೂಕು ಮಹಿಳಾ ಮಂಡಲ ಒಕ್ಕೂಟದ ಅಧ್ಯಕ್ಷರು ಚಂಚಲ ತೇಜೋಮಯ್ಯ ಕಾರ್ಯಕ್ರಮಕ್ಕೆ ಮಲ್ಲ ಬಿನ್ನೆರಾದು ಪಾಲ್ಪಡೆದು ಪಾತಿರ್ದು ಮಹಿಳಾ ಮಂಡಳಿಲು 25 ವರ್ಷ ಉಳೆದು ಉಂತೊಡುಂದಾಂಡ ಈ ಪೊಂಜೂಲಿನ ಪಿರೌಡು ಆಂಜೂಲಿನ ಸಾಕಾರ ಮಲ್ಲ ಮಟ್ಟದವು. ದುಂಬಗು 100 ವರ್ಷ ನಂದಿನಿ ಮಹಿಳಾ ಮಂಡಳಿ ಸಮಾಜಗೂ ಸೇವೆ ಕೊರ್ಪಿನಂಚ ಆವಡು ಪಣಿದು ಎಡ್ಡೆಪ್ಪನು ಬಯಕಿಯರು. ಈ ಸಂದರ್ಭಡು ಶ್ರೀ ನಂದಿನಿ ಮಹಿಳಾ ಮಂಡಳ ರಿಜಿಸ್ಟರ್ಡ್ದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಸುನಂದ ಬೋಳೂರು ಮೇರೆಗೆ ಬೆಳ್ಳಿ ಚುಕ್ಕಿ ಪ್ರಶಸ್ತಿನ ಕೊರ್ದು ತಮ್ಮನ ಮಲ್ತದು ಮಾನಾಯರು. ಶ್ರೀ ನಂದಿನಿ ಮಹಿಳಾ ಮಂಡಳ ರಿಜಿಸ್ಟರ್ಡ್ದ ಅಧ್ಯಕ್ಷರು ಗೀತಾ ಶೇಖರ್ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸದಿದ್ದರು. ಮಹಾನಗರ ಪಾಲಿಕೆದ ಮಾಜಿ ಕಾರ್ಪೊರೇಟರ್ ಶರತ್ ಕುಮಾರ್, ಕಾವೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಗುರ್ಕಾರ್ಯರು ಲೋಕೇಶ್ ಭಂಡಾರಿ, ಸನ್ನಿಧಿ ಎಂಟರ್ಪ್ರೈಸಸ್ದ ಮಾಲಕಿಯರು ರಮೇಶ್ ಕೋಟ್ಯಾನ್, ನಿವೃತ್ತ ಮುಖ್ಯ ಶಿಕ್ಷಕಿ ರಮಣಿ, ಮಾಸ್ಟರ್ ಬಸ್ ಮಾಲೀಕರು ಮೌಸಿಫ್ ನವಾದ್, ಕಾಂಟ್ರಾಕ್ಟರ್ ಚಂದ್ರಹಾಸ್ಟಿ ಅಮೀನ್, ಜಾಯ್ ಚಾರ್ಜ್, ಗೃಹ ಕಾರ್ಮಿಕ ಅಂಚನೆ ಸ್ತ್ರೀ ಜಾಗೃತಿ ಸಮಿತಿ ಮಂಗಳೂರದ ಸಂಚಾಲಕಿ ಡಾಕ್ಟರ್ ಸಂಶಾದ್ ಕುಂಜತ್ ಬೈಲ್, ಶಿವಕೃಪಾ ಬಸ್ ಮಾಲಕಿರಾಯ್ನ ಸುಚೇತನ್ ಮಲ್ಲ ಬಿನ್ನೆರಾದು ಪಾಲ್ಪಡೆದಿದ್ದರು. ಬೇತೆ ಬೇತೆ ಕ್ಷೇತ್ರುಡು ಸಾಧನೆ ಮಲ್ತಿನ ಸ್ತ್ರೀರೋಗ ತಜ್ಞೆ ಡಾಕ್ಟರ್ ಸಂಗೀತಾ ಕೆ, ವಿಮಲಾ ಸಮಾಜ ಸೇವಕಿ ಡಾಕ್ಟರ್ ಸಂಶಾದ್ ಕುಂಜತ್ ಬೈಲ್, ಭಾರತಿ ಅಂಚನೆ ಪ್ರಶಾಂತ್ ಕೋಟ್ಯಾನ್ ಬೊಕ್ಕ ಸಂಧ್ಯಾ ಪ್ರಶಾಂತ್ ದಂಪತಿಲಿಗೆ ಈ ಸಂದರ್ಭಡು ಸನ್ಮಾನ ಮಲ್ತದು ಮಾನಾಯರು. ಮಹಿಳಾ ಮಂಡಲದ ಸದಸ್ಯರಿಡ್ದು ಅಂಚನೆ ಜೋಕಲಿಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಅಟ್ಟಣೆ ಆದಿತ್ತರು. ಶ್ರೀ ನಂದಿನಿ ಮಹಿಳಾ ಮಂಡಲ ರಿಜಿಸ್ಟರ್ಡ್ ಗೌರವ ಸಲಹೆಗಾರ್ತಿ ಭಾರತಿ ಎಂ ವರದಿನ ವಾಚನ ಮಲ್ತಿರು. ಡಾಕ್ಟರ್ ಪ್ರಿಯಾ ಹರೀಶ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು, ಕಾರ್ಯದರ್ಶಿಲಾಯಿನ ಚಂದ್ರಿಕಾ ಸತೀಶ್ ವಂದನೆ ಮಲ್ತಿರು. ಅಂಚನೆ ಪದ್ಮಮಣಿ ಪ್ರಾರ್ಥನೆ ಮಲ್ತಿರು. 25 ವರ್ಷಗಳಲ್ಲೂ ಆ ಸಂಘಟನೆಯನ್ನು ಕಟ್ಟಿ ಬೆಳೆಸಿ, ಯಾಕಂದರೆ ನಂದಿನಿ ಮಹಿಳಾ ಮಂಡಲ ನಮ್ಮ ಮಂಗಳೂರು ತಾಲೂಕು ಮಹಿಳಾ ಒಕ್ಕೂಟದಲ್ಲಿ ಪ್ರತಿ ವರ್ಷ ನಾವು ಒಂದು ಕಾಂಪಿಟೇಷನನ್ನು ಮಾಡ್ತೇವೆ. ಜಿಲ್ಲೆಯಲ್ಲಿ ತಾಲೂಕಿನಲ್ಲಿ 125 ಮಹಿಳಾ ಮಂಡಳಿಗಳಿವೆ. ಅದರಲ್ಲಿ ಸಾಧಾರಣ 60ರಿಂದ 70 ಮಹಿಳಾ ಮಂಡಳಿಗಳು ಕಾರ್ಯನಿರ್ವಹಿಸ್ತಾ ಇದೆ, ಚಟುವಟಿಕೆಯಿಂದ ಇದೆ. ಈ ನಂದಿನಿ ಮಹಿಳಾ ಮಂಡಳಿ ಕಾಂಪಿಟೇಷನ್ನಲ್ಲೆಲ್ಲ ಭಾಗವಹಿಸಿ ಒಂದು ತಂಡ ಪ್ರಶಸ್ತಿಯನ್ನು ಯಾವಾಗಲೂ ಪಡ್ಕೊಂಡು ಬರ್ತಾರೆ. ನನ್ನ ಮಂಡಲದ ಪದಾಧಿಕಾರಿಗಳು ಸದಸ್ಯರುಗಳು ಅವರು ನನ್ನ ಜೊತೆಯಲ್ಲಿ ಇಲ್ಲದಿದ್ದರೆ ಇಷ್ಟು ಚೆನ್ನಾಗಿ ಎಲ್ಲರೂ ಹೇಳ್ತಾರೆ, ಹಾಗೆ ನನ್ನ ಜೊತೆಯಲ್ಲಿ ಇಲ್ಲದೆ ಇಷ್ಟು ಚೆನ್ನಾಗಿ ಕೆಲಸ ಮಾಡಲಿಕ್ಕೆ ಸಾಧ್ಯನೇ ಇರ್ತಿಲ್ಲ. ಅವರಿಗೆ ನನ್ನ ತುಂಬ ಹೃದಯದ ಕೃತಜ್ಞತೆಯನ್ನು ಸಲ್ಲಿಸ್ತೇನೆ. ಹಾಗೆ ಈಗ ನಾವು ಈ ನಮಗೆ ಇಷ್ಟು ಹಣವನ್ನು ಈ ಕಾರ್ಯಕ್ರಮಕ್ಕೆ ಬಂದ ಹಣದಿಂದ ನಾವು ಒಂದು ನಮ್ಮ ಭಾರತಿ ಅವರು ಸಲಹೆಗಾರರು ಸೂಚನೆ ಕೊಟ್ಟಿದ್ದಾರೆ. ಇದರಲ್ಲಿ ಉಳಿದ ಹಣದಲ್ಲಿ ನಾವು ಸಮಾಜಮುಖಿ ಒಂದು ಕೆಲಸ ಮಾಡುವ. ಈ ಮಂಡಲದಿಂದಾಗಿ ಕುಂಜತ್ತ ಬೈಲು ಪರಿಸರದಲ್ಲಿ ತುಂಬ ಹೆಮ್ಮೆಯ ವಿಷಯ ಆಗಿದೆ.
ನಮ್ಮ ಕಾವೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ಪ್ರತಿ ವರ್ಷ ಭಾರತಿ ಅಕ್ಕ ಯಾವಾಗಲೂ ಕೇಳ್ತಾರೆ, ನನಗೊಂದು ಭಜನೆ ಕಾರ್ಯಕ್ರಮ ಕೊಡಿ ಹೇಳುವಾಗ ಕಳೆದ ಕೆಲವು ವರ್ಷಗಳಿಂದ ನಂದಿನಿ ಮಹಿಳಾ ಮಂಡಲಕ್ಕೆ ನಮ್ಮ ಕಾವೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ಭಜನೆಯನ್ನು ಮಾಡ್ತಾಯಿದ್ದರು ಈ ನಂದಿನಿ ಮಹಿಳಾ ಮಂಡಲದವರು. ಯಕ್ಷಮಿತ್ರರು ಉಳಾಯಿಬೊಟ್ಟು ಗುರುಪುರ ಮೊಕ್ಲೆನ ನಿಲೆಟ್ ಹನುಮಗಿರಿ ಆಟದ ಮೇಳೊಡ್ದು ಇಂದ್ರಪ್ರಸ್ಥ ಪ್ರಸಂಗದ ಆಟ ಸಾಲೆ ಶ್ರೀ ವಿಶ್ವನಾಥ ಮಹಾಗಣಪತಿ ದೇವಸ್ಥಾನಡು ನಡೆತಂಡ. ಮೇಳದ ಪ್ರಧಾನ ಭಾಗವತರಾದ ಪುನಃ ರವಿಚಂದ್ರ ಕನ್ನಡಿ ಕಟ್ಟೆದಾರೆಗೂ ಈ ಪೊರ್ತುಡು ತಮ್ಮನದ ಮರ್ಯಾದೆ ಮಲ್ತೆರು. ಕುಡ್ಲ ತಾಲೂಕು ಗುರುಪುರ ಉಳಾಯಿಬೊಟ್ಟದ ಯಕ್ಷಮಿತ್ರರು ಉಳಾಯಿಬೊಟ್ಟು ಮೊಕ್ಲೆನ ನಿಲೆಟ್ ಸಾಲೆ ಶ್ರೀ ವಿಶ್ವನಾಥ ಮಹಾಗಣಪತಿ ದೇವಸ್ಥಾನಡು ಶ್ರೀ ಕೋದಂಡರಾಮ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಶ್ರೀ ಕ್ಷೇತ್ರ ಹನುಮಗಿರಿ ಮೇಳೊಡ್ದು ಇಂದ್ರಪ್ರಸ್ಥ ಯಕ್ಷಗಾನ ಬಯಲಾಟ ನಡಪಾಯರು. ಬಯ್ಯಗ ಪೊರ್ತು ಕಂತಿನೆಡ್ದು ಬೊಕ್ಕ ಚೌಕಿ ಪೂಜೆ ಕರಿತದ ಇಂದ್ರಪ್ರಸ್ಥ ಪ್ರಸಂಗದ ಆಟ ಸುರುವಾಂಡ್. ಹನುಮಗಿರಿ ಮೇಳದ ಪ್ರಧಾನ ಭಾಗವತರಾದ ಪುನಃ ರವಿಚಂದ್ರ ಕನ್ನಡಿ ಕಟ್ಟಿದಾರು ಆಟುಡು ತಿರ್ಗಾಟ ಮಲ್ಪೆರೆ ಸುರುವಾದ 25 ವರ್ಷ ಆಯ್ನ ಲೆಕ್ಕೊಡು ಅರೆಗ ತಮ್ಮನದ ಮರ್ಯಾದೆ ಮಲ್ತೆರು. ಯಕ್ಷಗಾನ ಸಂಘಟಕರು ಕಲಾ ಪೋಷಕರಾದ ಪುನಃ ಜನಾರ್ದನ ಅಮ್ಮುಂಜೆ ಮಾತರನ್ನ ಎತ್ಕೊಂಡು ಭಾಗವತರೇನು ಪೊಲಬು ಮಲ್ತ ಕೊರಿಯರು. ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಓಂ ಪ್ರಕಾಶ್ ಶೆಟ್ಟಿ ಸಾಲೆ ವಿಶ್ವನಾಥ ದೇವಸ್ಥಾನಡು ಪೂಜೆ ಮಲ್ಪುನ ಹರೀಶ್ ಭಟ್ ಉಲಾಯಿಬೊಟ್ಟು ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಹರಿಕೇಶ ಶೆಟ್ಟಿ ಕಲಾ ಪೋಷಕರಾಯಿನ ಕಮಲಾಕ್ಷ ಬೊಕ್ಕ ರಾಜೇಶ್ ಸಫಲಿಗ ಮದ್ಲೆಗಾರ್ಯರು ಕೃಷ್ಣ ಪ್ರಕಾಶ್ ಉಳಿತಾಯ ಯಕ್ಷಕಲಾ ಪೊಳಲಿದ ವೆಂಕಟೇಶ ನಾವಡ ಮೇಳದ ಮ್ಯಾನೇಜರ್ ಹರೀಶ್ ಬೊಳಂತಿ ಮಾರ್ ಈ ಪೊರ್ತುಡಿತ್ತೆರು. ತಮ್ಮನದ ಕಿನ್ಯ ಕಾರ್ಯಕ್ರಮದ ಬುಕ್ಕ ಆಟ ದುಂಬರಿಂಡು. ಊರ್ದ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಯಕ್ಷಮಿತ್ರರು ಉಳಾಯಿಬೊಟ್ಟದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಇಂದ್ರಪ್ರಸ್ಥ ಆಟ ತುಯ್ಯರು. ಕಾಣತ್ತೂರು ಶ್ರೀ ನಾಲ್ವರ್ ದೈವಸ್ಥಾನದ ವಾರ್ಷಿಕ ಕಳಿಯಾಟ ಮಹೋತ್ಸವ ಡಿಸೆಂಬರ್ 28 5 ದಿನ ಮುಟ್ಟ ನಡಪೆರೆ ಉಂಡು. ಡಿಸೆಂಬರ್ 31 ಬೊಕ್ಕ ಜನವರಿ 1 ಮುಟ್ಟ ಪ್ರೇತ ವಿಮೋಚನೆ ಅಂಜನೆ ತುಲಭಾರ ಸೇವೆ ನಡಪೆರೆ ಇತದ ಸೇವೆ ಮಲ್ಪೆರಪ್ಪನ ಭಕ್ತಾದಿಲು ಡಿಸೆಂಬರ್ 30 ಉಲಾಯಿ ಕ್ಷೇತ್ರದ ಕಚೇರಿದ 9745 2 ಆಜಿ 4 ಎನ್ಮ ಈ ನಂಬರ್ಗ ಸಂಪರ್ಕ ಮಲ್ಪೋಡು ಪಣ್ಣದು ದೈವಸ್ಥಾನದ ಪ್ರಕಟಣೆಡು ತೆರಿಪಾದರು. ಇಡೆಗ ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನಾನೆಲ್ಲಿ ಇತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೇಲು.